ನಮಸ್ತೆ ನಮಸ್ತೆ ನಮಃ. ಶರಣು ಶರಣಯ್ಯ ಶರಣು ಬೆನಕ, ನೀಡಯ್ಯ ಬಾಳೆಲ್ಲ ಬೆಳಗುವ ಬೆಳಕ. ಶರಣು ಶರಣಯ್ಯ ಶರಣು ಬೆನಕ, ನೀಡಯ್ಯ ಬಾಳೆಲ್ಲ ಬೆಳಗುವ ಬೆಳಕ. ನಿನ್ನ ನಂಬಿದ ಜನಕ್ಕೆ ಇಹುದಯ್ಯ ಎಲ್ಲ ಸುಖ ತಂದೆ ಕಾಯೋ ನಮ್ಮ ಕರಿಮುಖ. ಶರಣು ಶರಣಯ್ಯ ಶರಣು ಬೆನಕ, ನೀಡಯ್ಯ ಬಾಳೆಲ್ಲ ಬೆಳಗುವ ಬೆಳಕ. ಎಲ್ಲರೂ ಒಂದಾಗಿ ನಿನ್ನ ನಮಿಸಿ ನಲಿಯುವುದು ನೋಡೋಕೆ ಚೆನ್ನ. ಎಲ್ಲರೂ ಒಂದಾಗಿ ನಿನ್ನ ನಮಿಸಿ ನಲಿಯುವುದು ನೋಡೋಕೆ ಚೆನ್ನ. ಗರಿಗೆ ತಂದರೆ ನೀನು ಕೊಡುವೆ ವರವನ್ನ, ಗತಿ ನೀನೆ ಗಣಪನೆ ಕೈ ಹಿಡಿಯು ಮುನ್ನ. ಶರಣು ಶರಣಯ್ಯ ಶರಣು ಬೆನಕ, ನೀಡಯ್ಯ ಬಾಳೆಲ್ಲ ಬೆಳಗುವ ಬೆಳಕ. ಶರಣು ಶರಣಯ್ಯ ಶರಣು ಬೆನಕ, ನೀಡಯ್ಯ ಬಾಳೆಲ್ಲ ಬೆಳಗುವ ಬೆಳಕ. ಪ್ರೀತಿಪೂರ್ವಕವಾದ ಎದುಕೋರರೆಲ್ಲರೂ ಈ ಕ್ಷೇತ್ರದ ಅಭಿವೃದ್ಧಿ ನಮ್ಮ ಆಡಳಿತ ಮುಕ್ತೇಶ್ವರ ಹೆಂಚಿನ ಚಂದ್ರರಾಜ್ ಪೂಂಜ ಬೆರ್ನೊಟ್ಟಿಗೆ ಬೆರಿತ ಒಂದುದು ಸಕ್ರಿಯವಾದ ಭಾಗವಹಿಸಿನ ನಮ್ಮ ರವಿರೈ ಪಜಿರುತ್ತೆ ಸ್ವಾಗತ ಭಾಷಣವಂತರೆಲ್ಲರು ನಿಖಿಲ್ ಮಾತೆರ್ಲ ತೀರಿನಂಚನೆ ಇನುಳಿ ಶ್ರೀ ಸೋಮನಾಥೇಶ್ವರ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಬಂಡ ಭಾರಿ ವಿಶೇಷವಾಯಿನಂಚಿನ ಒಂಜಿ ಕ್ಷೇತ್ರ ಒಂದು ದಯನ್ ಪಂಡ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಗಜಭ್ರಷ್ಟ ಆಯಡು ದೇವಸ್ಥಾನ ಇಪ್ಪನೆ ಪಂಡ ಒಂಜಿ ವಿಟ್ಲ ಅವು ಬುಂಡುಂದಾಂಡ ಒಂದು ದಯ ಪಂಡ ಈ ದೇವಸ್ಥಾನ ಒಂಜಿ ಪ್ರಕೃತಿಯ ರಮಣೀಯ ಸ್ಥಳೊಟ್ಟಿತದು. ಸುಮಾರು 10-14 ಎಕರೆ ಜಾಗೆ ಆ ಕಾಲೋಡೆ ನೆಕೊಂಜಿ ಮೀಸಲಾದ ಈತನಂಚಿನ ಭಾರಿ ಭಾರಿ ಪೊರ್ಲುದ ಈ ದೇವಸ್ಥಾನ. ಸುಮಾರು 2,000 ವರ್ಷದ ಇತಿಹಾಸ ಗುಂಡೊಂದು ಮೂಲು ಪ್ರಶ್ನೆ ಚಿಂತನೆ ಮಲ್ಪನಾಗ ತೂಜಿದು ಬೈದನು ಈ ದೇವಸ್ಥಾನವು. ಆಂಡ ಕರಿಣ 500 ವರ್ಷದಿಂಚಿ ಮೂಲು ಈ ದೇವಸ್ಥಾನ ಜೀರ್ಣ ವ್ಯವಸ್ಥೆ ಇತ್ತಿಂದು ಪಂಪುನಲ್ಲ 1000 ವರ್ಮನತ್ತ ಸೊನ್ಪತ್ತ ವರ್ಮನ ಇಸುವಿಡಿ ಮೂಲು ಪ್ರಶ್ನೆ ಚಿಂತನೆ ಮಲ್ತಿದ್ದೇರೆ ನಮ್ಮೋದರ ಕಪಲಿ ಬುಕ್ಕ ತಮ್ಮಯ್ಯ ಪುದುವಲ್ ಆಣಿದ ವಿಚಾರ ಚಿಂತನೆ ಮಲ್ಪನಾಗ ಈ ದೇವಸ್ಥಾನ ಗಜಭ್ರಷ್ಟ ಆಯುಡಿತ್ತಿಂದು ನೊಂಜಿ ಶಿವ ಕ್ಷೇತ್ರ ಐತೆ ಒಟ್ಟಿಗೆ ದುರ್ಗಾ ಪರಮೇಶ್ವರನ ಕ್ಷೇತ್ರ ಅಂಚನೆ ಮಹಾಗಣಪತಿ ದೇವರು ದಕ್ಷಿಣ ಅಭಿಮುಖವಾದ ಮುರುಳ್ಳೇರು ಅಪ್ಪೆ ದುರ್ಗಾ ಪರಮೇಶ್ವರಿ ಪೂರ್ವಾಭಿಮುಖವಾದ ಅಂಚನೆ ಪಶ್ಚಿಮ ಅಭಿಮುಖವಾದಿ ಪುನಂಚಿನ ಈಶ್ವರ ದೇವರಿಗೆ ಇತ್ತಿನಂಚಿನ ಈ ದೇವಸ್ಥಾನಡು ಏನಂಡ್ಲ ನಮಕ್ ಶನಿಗ್ರಹಾಚಾರ ಮತ ಇತ್ತಿಂದಾಂಡ ಈ ದೇವಸ್ಥಾನಕ್ಕೆ ಬರ್ತದ ಮೂಲು ಸೇವಕ್ ಮಲ್ತಿಂದಾಂಡ ಭಾರಿ ಎಡ್ಡೆ ಎಂದು ನಂಗ ನೀ ಪ್ರಶ್ನಾ ಚಿಂತೆ ಎಲ್ಲ ತೂಜಿದ್ ಬೈದನು. ಈ ದೇವಸ್ಥಾನನು ನಿರ್ಮಾಣ ಮಲ್ಪನಾಗ ದುಂಬು ಎಂಚ ಇತ್ತಿನ ಅವೇ ಆಯೋಡು ನಿನ್ನ ನಿರ್ಮಾಣ ಮಲ್ಪೋಡು ಪಂಡಲ್ಲ ಚಿಂತನೆ ತೋಜಿದ್ ಬರ್ತನೆ. ಕರಿನ ಸುಮಾರು 50 ವರ್ಷದಿಂಚಿ ಈ ದೇವಸ್ಥಾನದ ಕುರುಹು ಮೂಲುಂಡು ನಿನ್ನ ನಿರ್ಮಾಣ ಮಲ್ಪೊಡೊಂದು ಮೂಲತ ಹಿರಿಯಾಕಲ್ ಮಾತೆರ್ಲ ಮಲ್ಲ ಪ್ರಯತ್ನ ಮಲ್ತಿದ್ದೇರು. ಆಂಡ ಈ ದೇವಸ್ಥಾನಕ್ಕೆ ಬರ್ತಂಚಿನ ಒಂಜಿ ಸಾಧಿದ ಪಂಡ ರೋಡ್ದ ವ್ಯವಸ್ಥೆ ಒಂದೇ ಗೊಂದಲಮಯವಾದ ಒಂಜಿ ಅನ್ಯಮತಿಯರ್ನ ಕೈಕಿಚ್ಚಿನ ಕಾರಣ ಕೋರ್ಟ್ ಕಚೇರಿ ಫಸ್ಟ್ ಹೋರಾಟ ಮಲ್ತದು ಇಡೆ ಬರ್ಪನಂಚಿನ ರೋಡ್ದ ವ್ಯವಸ್ಥೆ ಎಲ್ಲ ಸರಿಗಟ್ಟ ಆಯ್ ನೀಡಿದ ಬುಕ್ಕ 1900 ಸೊನ್ಪತ್ತ ವರ್ಮುಡು ಪ್ರಶ್ನಾ ಚಿಂತನೆ ಮಲ್ತದು ಗರ್ಭಗುಡಿ ನಿರ್ಮಾಣ ಮಲ್ಪೆರೆ ಮಾತೆರ್ಲ ಮುಂದುವರಿಯಿರು. ಆ ಪುರ್ತುಡು ನಮ್ಮ ಈ ಕ್ಷೇತ್ರಗೂ ಕಾರ್ಯಾಧ್ಯಕ್ಷರಾದ ಐವಿ ರಾಯರು ಇದ್ದೇರು. ಆರ ನೇತೃತ್ವಡು ಅಂಚನೆ ಮಾತ ಊರ್ದ ಮಹಾಭಕ್ತರನ್ನೆಲ್ಲ ಸಾಕರ್ಡು ಐತೆ ಒಟ್ಟಿಗೆ ಐಗೆ ದುಂಬು ಈ ದೇವಸ್ಥಾನ ಮೂಲ ಅವಡನಾಡ ಮಲ್ಲ ಪ್ರಯತ್ನ ಮಲ್ತನಾರು ಕೊಪ್ಪರಿಗೆ ರಮಣ ಶೆಟ್ರು ಅಂಚನೆ ಬೂಡ್ದ ಇಲ್ಲದ ಮಾತ ಹಿರಿಯ ಅಕ್ಕಲ್ ಮಾತೆಲ್ಲ ಸೇರ್ದು ಪ್ರಯತ್ನ ಮಲ್ತಿದ್ದೇರು. ಆಂಡ ಗರ್ಭಗುಡಿ ನಿರ್ಮಾಣ
ಮಲ್ಪನ ಪೊರ್ತುಗು ದಾನೆ ಪಂಡ ನಂಗೆ ಆಮಿ ಪರಂಗಿಪೇಟೆ ಹಿಡಿದು ಇಂಚಿ ಬರ್ಪನಚ್ಚಿನ ಸಂಪರ್ಕ ಇಜ್ಜಿ ಇಂಚಿಡ್ದು ಈ ಇನೋಳಿ ಪಂಪನವು ಒಂಜಿ ಎಲ್ಯ ಗ್ರಾಮ ನೆಕ್ ಮಲ್ಲ ಮಟ್ಟದ ಈತು ಮಲ್ಲ ದೇವಸ್ಥಾನ ಕಟ್ಟೋಡನಾಂಡ ಮಲ್ಲ ಕಷ್ಟಕರವಾಯಿನ ಕೆಲಸ ಅದು ಸುಮಾರು 10-15 ವರ್ಷಡು ಮಲ್ಲ ಪ್ರಯತ್ನ ಮಲ್ತದು ಒಂಜಿ ಗರ್ಭಗುಡಿ ನಿರ್ಮಾಣ ಅಂಡ್ ಗರ್ಭಗುಡಿ 2015 ಇಸ್ವಿಡ್ ಮೇ ತಿಂಗಳದ 20 ತಾರೀಕು ದಾನಿ ಗರ್ಭಗುಡಿ ನಿರ್ಮಾಣವಾದ ನಂಗೆ ದೇವಸ್ಥಾನದ ದೇವರಿನ ಪ್ರತಿಷ್ಠೆ ಅಂಡ್ ಐದು ಬೊಕ್ಕ 2014 ಮೇ 23 ತಾರೀಕಿಗೆ ಈ ಬ್ರಹ್ಮಕಲಸಲ ಆಂಡ್ ಬ್ರಹ್ಮಕಲಸೋತ್ಸವ ಆಯ್ನ ಹಿಡಿದು ಬೊಕ್ಕ ಈ ಗ್ರಾಮಡು ಈತಮಲ್ಲ ದೇವಸ್ಥಾನನು ಎಂಚ ನಡಪುಣ್ಣಿ ಪಂಪನ ಮಲ್ಲ ಚಿಂತನೆ ಅಂಡ್ ತಂತಿರ್ದಾರು ಬ್ರಹ್ಮಕಲಶ ದೇವರನ್ನ ಪ್ರತಿಷ್ಠೆ ಆಯ್ನ ಹಿಡಿದಕ್ಕ ಮುಲ್ಪ ದೇವಸ್ಥಾನದ ನಮ್ಮ ದುಂಬುದ ಕೆಲಸ ಕಾರ್ಯ ಎಂಚ ಅಂದ್ ಕೇಳಿನಾಗ ಮಾತೆರ್ಲ ಒಂದು ಚಿಂತನೆ ಮಾಡ್ತೀರಿ ಎಂಚ ದುಂಬು ಕೊನುಪು ನೀನು ಆ ಪೊರ್ತುಗು ಮಾತೆರ್ಲ ಹಿರಿಯಕಲ್ನ ಸಮ್ಮುಖಡು ನಡಾವಳಿ ಚಿಂತನೆ ಮಲ್ಪನಾಗ ನೆಕ್ಕೊಂಜಿ ಮುಕ್ತೇಶ್ವರ ಅವರೊಂದು ಚಿಂತನೆ ಮಲ್ಪನಾಗ ಆ ಪೊರ್ತುಗು ಮಾತೆರ್ಲ ಹೆಚ್ಚಿನಕಲ್ನ ಅಭಿಪ್ರಾಯ ಚಂದ್ರಾಸ್ ಪುಂಜೇರ್ನ ಪುದರ್ ಬರ್ತಂದು ಐದಕ್ಕ ಚಂದ್ರಾಸ್ ಪುಂಜೇರ್ ಮುಕ್ತೇಶ್ವರ ಆಯ್ಕೆ ಅದು ಅಂಚನೆ ಒರ್ಮ ಜನ ಸಮಿತಿದಾಗಲೇನು ತೀರ್ಮಾನ ಮಲ್ತದು ಒಂಜಿ ಟ್ರಸ್ಟ್ ಮಲ್ತದು ಈ ದೇವಸ್ಥಾನ ಮುಂದುವರಿಸಿನ ಕೆಲಸ ಕಾರ್ಯಗೂ ಜತ್ತೇರು ಆಂಡ ಒಂಜಿ ಗುಡ್ಡದ ಕೊಡಿಟಿಪ್ಪುನಂಚಿನ ಈ ಪ್ರಕೃತಿ ರಮಣೀಯವಾಯಿನ ಈ ಸ್ಥಳಟ್ಟು ನೇತ್ರಾವತಿ ಅಪ್ಪೆ ಈ ದೇವಸ್ಥಾನದ ಮೂಜಿ ಸುತ್ತಲ ತಿರುಗದು ಪೋಂಡಲ ವಸ್ತು ಗಾಳಿ ಬರ್ಸೋಗು ಈ ದೇವಸ್ಥಾನ ರಕ್ಷಣೆ ಮಲ್ಪನವು ಮಲ್ಲ ಕಷ್ಟಕರವಾಯಿನ ಕೆಲಸ ಮರಿಯಾಲದ ಪೊರ್ತುಗು ಈ ಮೂಜಿ ಅಂತಸ್ತದ ದೇವಸ್ಥಾನದ ಕೊಡಿತ ಓಡು ರಟ್ಟದು ತೀರ್ಥದ ಮಾಡುಗು ಮೂರ್ದು ಮೂಜಿ ಮಾಡ್ಲ ಮೂಲು ಓಡು ರಟ್ಟರಂಚಿನ ಪರಿಸ್ಥಿತಿಗೆ ಬತ್ತು ಎತ್ತಿಂದು ಆಂಡ ಈ ಊರ್ದಕಲ್ನ ಮಲ್ಲ ಪ್ರಯತ್ನ ಭಕ್ತಿದ ಮಿತ್ತು ದಾಲಜ್ಜಿ ಆಂಡಲ ಏತು ಓಡು ರಟ್ಟನಲ ಮಾತ ಊರ್ದಕಲ್ನ ಸಹಕಾರಡು ಪ್ರತಿ ಸರ್ತಿ ಓಡು ರಟ್ಟು ಲೆಕ್ಕನೆ ಓಡು ಪಾಡ್ದು ದೇವರನ ಪೂಜೆ ಪುರಸ್ಕಾರಗೂ ಒವೇ ತೊಂದರ ಒಂದ್ ಲೆಕ್ಕ ಮಾತ ಭಗವನ್ ಭಕ್ತರ ಸಹಕಾರಡು ಬಾರಿ ಪೊನ್ನುಡು ನಡತೊಂದು ಬರ್ತದೆ ಆಂಡ ನಿನ್ನೆ ನನ್ನ ದುಂಬುಕು ನೋಡಿದಾಂಡ ಮಲ್ಲ ಕೆಲಸ ಕಾರ್ಯ ಉಂಡು ನಿನ್ ಎಂಚ ಮಲ್ಪನೆ ಎಂದು ಪ್ರಯತ್ನ ಮಲ್ಪನಾಗ ಒಂಜಿ ಅಭಿವೃದ್ಧಿದ ರುವಾರಿಯಿಂದೇ ಪನೊಳಿ ದಾಯನ್ ಬಂಡ ಚಂದ್ರಾಸ್ ಪುಂಜೇರು ಆಡಳಿತ ಮುಕ್ತೇಶ್ವರವಾದ ಮೂಲಿತ್ತೇರ್ನಲ್ಲ ಆರು ಮುಕ್ತೇಶ್ವರವಾದ ಒರಿಯಾಗ ಪನ್ಪುನೆತ್ತು ಆರು ಕೈಟೆ ಆ ಕೆಲಸವನ್ನು ಮಲ್ತು ದೊಜ್ಪೋನಾರು ದಾಯನ್ ಬಂಡ ದೇವಸ್ಥಾನದ ಸ್ವಚ್ಛತೆ ಕೆಲಸ ಆದಿಪ್ಪು ಅತನ ಒಂಜಿ ದಾದಾನ್ಲೊಂಜಿ ಬೇಲೆಪ್ಪು ಆರು ಕುದ್ದು ಜತ್ತದು ಆ ಕೆಲಸವನ್ನು ಮಲ್ದೊಂದು ಬರ್ತೇರಿ ಐತೆ ಹುಟ್ಟುಗು ಊರ್ದಕಲ್ ಮಲ್ಲ ಸಹಕಾರ ಕೊರಿಯರಿ ಆ ಒಂಜಿ ಪ್ರಯತ್ನಡು ಈತ್ ಕೇವಲ 8 ವರ್ಷಡಿ ಈ ದೇವಸ್ಥಾನ ಈತ್ ಅಭಿವೃದ್ಧಿ ಹೊಂದೇರೆ ನಂಗೆ ಕಾರಣಕರ್ತರಾತೇರಿ ಅತ್ತಂದೆ ಈ ದೇವಸ್ಥಾನದ ಪ್ರಥಮ ಹಂತವಾದ ನಮ್ಮ ನೆಕ್ಕೊಂಜಿ ಸುತ್ತುಬವಳಿ ನಿರ್ಮಾಣ ಮಲ್ತನಾಡ ಒಂತೆ ಗಾಳಿದ ಸಮಸ್ಯೆ ಕಮ್ಮಿಯ ಒಂದು ಪ್ರಯತ್ನ ಮಲ್ತದೆ ಮಾತನೆಲ್ಲ ಸಹಕಾರಡು ಸುತ್ತುಬವಳಿದ ಕೆಲಸ ಕಾರ್ಯಗೂ ಜತ್ತಂಡು ದಯಂದು ಬಂಡ ನೆತ್ತ ದೇವಸ್ಥಾನ ನಿರ್ಮಾಣ ಮಲ್ಪನಾಗ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ದದ್ಮಾರಿಕಾರ್ಲು ಇಡೆ ಬತ್ತಿತ್ತೇರು ಆರು ಅಪಗನೆ ತೂದು ಪಂಡೇರು ನೆನ್ನು ರಕ್ಷಣೆ ಮಲ್ಪನವು ಮಲ್ಲ ಕೆಲಸ ಕಾರ್ಯ ಆರು ನೆಕ್ ಮಲ್ಲ ದೇಣಿಗೆಲ್ಲ ಕೊಡ್ತೇರು ಬ್ರಹ್ಮಕಲಸದ ಪೊರ್ತುಗು ಸುಮಾರು 25 ಲಕ್ಷ ರೂಪಾಯಿ ಈ ದೇವಸ್ಥಾನಕ್ಕೂ ದೇಣಿಗೆ ಕೊರದು ನೆನ್ನು ಜೀರ್ಣೋದ್ಧಾರ ಮಲ್ಪೆರೆ ಮಲ್ಲ ಸಹಕಾರ ಮಲ್ದೇರು ಸುತ್ತುಬೋಲಿದ ಕೆಲಸ ಕಾರ್ಯಗಳು ಯಾನು ಸಹಕಾರ ಕೊರ್ಪೆ ಅಂತ ಬಂಡದು ಸುಮಾರು 5 ಲಕ್ಷ ರೂಪಾಯಿ ಆರು ಕ್ಷೇತ್ರದ ನೆಕ್ ದೇಣಿಗೆಲ್ಲ ಕೊಡ್ತೇರು ಆಂಡ ಒಂದು ಸುಮಾರು 1.5 ಕೋಟಿ ರೂಪಾಯಿದ ಪ್ರಾಜೆಕ್ಟ್ ಆದಿತ್ತು ಊರ್ದಕಲ್ನ ಮಾತಿನ ಸಹಕಾರಡು ಅಂಚನೆ ಭಗವಾನ್ ಭಕ್ತರ ಸಹಕಾರಡು ಬಾರಿ ಪೊನ್ನುಡು ಒಂಜರ ವರ್ಷಡೆ ಈತ ಮಲ್ಲ ಸುತ್ತುಬೋಲಿಲ ನಿರ್ಮಾಣ ಮಾಡು ನೆಕ್ ಐದು ಬೊಕ್ಕ ಕಿತ್ತದ ಅಂಗನ ಇತ್ತೇನೆ ಅಂಗನ ಒಂಜಿ ಕೆಂಪು ಕಲ್ಲು ಹಾಸದು ಬಾರಿ ಪೊರ್ಲು ಅಂಗನ ಒಂಜಿ ನಿರ್ಮಾಣ ಮಲ್ಪರೆ ಸಹಕಾರ ನೆಕ್ ಸುಮಾರು 1 ಲಕ್ಷ ರೂಪಾಯಿ ಖರ್ಚು ಮಲ್ತದು ಬಾರಿ ಪೊರ್ಲುದ ನೆಕ್ ಕೆಂಪು ಕಲ್ಲ ಹಾಸದ ಐದು ಬೊಕ್ಕ ನಮ್ಮ ದೇವಸ್ಥಾನದ ತೀರ್ಥ ಮಾರ್ಗಗಳು ತೀರ್ಥ ಬಾವಿ ಇತ್ತು ಅವು ನಂಗೆ ಒಂತೆ ನೀರು ಕಣೆಯರೆ ಮಾತ ಮಸ್ತ್ ಕಷ್ಟಕರವಾಯಿನಂಚಿನ ಪರಿಸ್ಥಿತಿ ಇತ್ತು ಆ ಪೊರ್ತುಗು ದೇವಸ್ಥಾನದ ಉಲಯ ಒಂಜಿ ತೀರ್ಥ ಬಾವಿ ನಿರ್ಮಾಣ ಮಲ್ಪೊಡೊಂದು ಚಿಂತನೆ ಮಲ್ತದು ಆ ಪ್ರಕಾರ ಈ ದೇವಸ್ಥಾನದ ಈಶಾನ್ಯ ಭಾಗಗಳು ಒಂಜಿ ತೀರ್ಥ ಬಾವಿಲ ನಿರ್ಮಾಣ ಮಲ್ತದೆ ನೆಂಕ್ ಒಂತೆ ಪಾವೂರು ಗುತ್ತದ ಕುಟುಂಬದಕ್ಕೆಲ್ಲ ಒಂತೆ ಸಹಕಾರ ಕೊಡ್ತೇವೆ ತೀರ್ಥ ಬಾವಿ ನಿರ್ಮಾಣ ಮಲ್ಪನಾಗ 2 ನೀರಿಗೆ ಎಂದಿಜಿ ಅದನ್ನ ನೀರು ತೂಪನಾಗಲ್ಲಿ ಇತ್ತು ದೇವರೇ
ಕೈ ಮುಗಿದು ದೇವರೇ ಬೋಡೈನ ನೀರು ಮುಲ್ ತಿಕ್ಕೂನ್ ಪನ್ಪುನ ಒಂಜಿ ನಂಬಿಕೆದ ಮಿತ್ತು ನಮ್ಮ ತೀರ್ಥ ಬಾವಿದ ಕೆಲಸ ಶುರು ಮಲ್ತ ಬಾರಿ ಪೊರ್ಲುದ ದೇವರಿಗೆ ಏತು ಅಭಿಷೇಕ ಬೋಡ ಆತ ನೀರ್ನು ಆ ದೇವರ ನಂಗೆ ಉಲೈದ ಒಂಜಿ ಗುವೆಲ್ಡೆ ನಂಗೆ ಕೊಡ್ತೇರು ಆಯ್ತು ಒಟ್ಟಿಗೆ ನನ್ನ ದುಂಬುಗು ಕೆಲಸ ಕಾರ್ಯ ಅವಡನ ಅಂಡ ಚಂದ್ರಾಸ್ ಪೂಂಜರ್ನ ಒಂಜಿ ಚಿಂತನೆ ಉಂಡು ಎಂಚಂದ್ ಬಂಡ ಒವ್ವೇ ಕೆಲಸ ಕಾರ್ಯ ಪೂರ್ವಚಿತವಾದ ಐಕ್ ನನ್ನ ದುಂಬುಗೆ ಎಂಚ ಮಲ್ಪೋಲಿಂದ ಚಿಂತನೆ ಮಲ್ತದ ಆ ಕೆಲಸ ಪ್ರಕಾರ ಮಲ್ತೊಂದು ಪೋಪುನಾರು ದಯನ್ ಬಂಡ ನನ್ನ ದುಂಬುಗು ಒಂಜಿ ರಾಜಗೋಪುರ ನಿರ್ಮಾಣ ಮಲ್ಪೋಡನಾಂಡ ನಮ್ಮ ಉತ್ತರ ಭಾಗೋಡು ಮಲ್ಲ 10-40 ಫೀಟದ ಗುಂಡಿ ಪೂರ್ವ ಭಾಗೋಡ್ಲ 10-40 ಫೀಟದ ಗುಂಡಿ ಇತ್ತು ಅಲ್ಪ ಒಂಜಿ ನಂಗೆ ಒಂಜಿ ಕಟ್ಟಡ ಮಲ್ಪೋಡನಾಂಡ ಮಸ್ತ್ ಕಷ್ಟಕರವಾದ ಕೆಲಸ ಆಂಡ ಐಕ್ 6 ತಿರ್ತಿತ್ತಿನ ಒಂಜಿ ಜಾಗದ ಸಮತಟ್ಟು ಮುರ ಮಣ್ಣನ್ನು ದುಂಬೆ ಕಂತದು ಐಕ್ ದಿಂಜದ್ ಸಮತಟ್ಟು ಮಲ್ತೊಂದು ಪ್ರತಿ ವರ್ಷ ಬತ್ತೇರಿ ಬತ್ಲೆಕನೆ ಭೂಮಿ ಗಟ್ಟಿಯ ಒಂದು ಬತ್ತಂದು ದೇವಸ್ಥಾನದ ಸುತ್ತಲ ನಂಗೊಂಜಿ ತಿರುಗುನಾಥ್ ಜಾಗೆಲ ಆಂಡ್ ಐಡ್ದಕ್ಕ ನಮ್ಮ ದೇವಸ್ಥಾನಡು ಸುಮಾರು 10-14 ಎಕರೆ ಜಾಗೆ ನಮ್ಮ ಸ್ವಾಧೀನ ನೋಡಿತ್ತನಲ್ಲ ಅವು ಮಲ್ಲ ಅಭಿವೃದ್ಧಿ ಹೊಂದಿದ್ದಾಂಡ್ ಆಡ ಈ ಜಾಗೆನ ನಮ್ಮ ದೇವಸ್ಥಾನಕ್ಕೆ ಹೊರತು ಮಲ್ಲ ಕೆಲಸ ಐಕ್ ಚಿಂತನೆ ಮಲ್ತದು ದೇವಸ್ಥಾನದ ಸುತ್ತ ಪುಣಂಚಿನ ಮಾತ ಜಾಗೆಲ್ಲ ಒಂಜಿ ಸಮತಟ್ಟು ಮಲ್ತದು ಐಕ್ ಒಂಜಿ ಗುರುತು ಮಲ್ತದು ಸುಮಾರು 250 ಮಿತ್ತು ತಾರದೈನ್ ನಡೆದು ಅವತ್ತ ಅಂದ್ರೆ ನನ್ನ ದುಂಬುಗು ಈ ದೇವಸ್ಥಾನ ಕಟ್ಟೋಣ ಈ ದೇವಸ್ಥಾನ ಕಟ್ಟನಾಗ ನೆಕ್ ಮರ ಮಾತನಮ ಸುಳ್ಳೆಡು ಕಡದನಿ ನಾನೊಂಜಿ 5 ವರ್ಷ ಕರಿಂದ ಮರಕ್ಕೆ ತೊಂದರೆ ಯಾರ ಬಲಿ ಚಿಂತನೆ ಸುಮಾರು ಒಂಜಿ 500 ಮಿತ್ತು ಸಾಗೋಣಿದ ದೈ ಪೆಲತ ದೈ ಇಂಚಿನ ಮಾತ ಈ ಜಾಗೆಡೆ ನಡೆದು ರಕ್ಷಣೆ ಮಲ್ತೊಂದು ಬರ್ತನು ಆಯ್ತಾ ಒಟ್ಟಿಗೆ ನಮ್ಮ ಮಾಧವ್ ಉಳ್ಳಾಲ್ ಮೇರ ನೇತೃತ್ವಡು ದೇವಸ್ಥಾನದ ಈಶಾನ್ಯ ಭಾಗಡು ಸುಮಾರು ಒಂಜಿ 150 ಮಿತ್ತು ಗಂಡು ಕೇಪಲ ಬಂದ್ಬಿನ ನಮ್ಮ ಕೊಡಿ ಮರ ಕಾಪನಂಚಿನ ಮರವನ್ನ ಈ ಜಾಗೆಡೆ ನಡ್ತಂದು ಆಯ್ತಾ ಒಟ್ಟಿಗೆ ನೀರ್ದ ವ್ಯವಸ್ಥೆಗೆ ತಾರದೈ ನಡ್ನಾರಂದು ಈಗ ನೀರ್ದ ವ್ಯವಸ್ಥೆ ಅವಡೊಂದು ಚಿಂತನೆ ಮಲ್ತ ಆ ಪ್ರಕಾರ ದೇವಸ್ಥಾನದ ತೀರ್ಥ ಬಾಗುಡು ಸುಮಾರು ನಮ್ಮ ಈ ಬ್ರಹ್ಮಕಲಶ ಆಪನ ಪೊರ್ತುಗೆ ಒಂಜಿ ಗುವೇಲ್ ಮಲ್ಪನ ಚಿಂತನೆ ಇತ್ತಂದೆ ಅವು ಅರ್ಧಡು ಉಂತಿತ್ತಿನ ಕೆಲಸ ಐಡ್ದು ಬುಕ್ಕ ಅಲ್ಪೊಂಜಿ ಆ ಗುವೇಲ್ದ ಕೆಲಸನು ಪೂರ್ಣ ಮಲ್ತದು ಐಡ್ದು ಇಡಮುಟ್ಟ ಪೈಪ್ ಲೈನ್ ದ ವ್ಯವಸ್ಥೆ ಮಲ್ತದು ದೇವಸ್ಥಾನದ ಎದುರು ಒಂಜಿ ಮಲ್ಲ ಟ್ಯಾಂಕಿ ಮಲ್ತದು ನೀರ್ ಕಣಪನ ವ್ಯವಸ್ಥೆ ಮಲ್ತದು ನೆಕ್ಕಲ ನಮ್ಮ ಪ್ರವೀಣ್ ನಾಟ್ರಗೋಡಿ ಬೇರ್ಲ ಒಂಜಿ ಮಲ್ಲ ಸಾಕಾರ ಕೊಡ್ತೇರು ಆಯ್ತು ಒಟ್ಟಿಗೆ ಸುಣ್ಣಕಲ್ಲು ರವಿರೈಕೆಲ್ಲ ಐಕೊಂಜಿ ಮಲ್ಲ ಟ್ಯಾಂಕಿ ಮಲ್ಪರಿ ಸಾಕಾರ ಕೊರ್ದು ಬಾರಿ ಪುರ್ನುಡ್ದ ನೀರ್ದ ವ್ಯವಸ್ಥೆ ಎಲ್ಲ ಇಡೀಗೆ ಆದು ಬರ್ತದೆ ಮೂಲ ದಾದ ವಿಶೇಷ ಬಂಡ ಈ ದೇವಸ್ಥಾನಡು ಪ್ರತಿ ವರ್ಷಲ ಈತ ಅಭಿವೃದ್ಧಿ ಹೊಂದೋಡನಾಡ ಬ್ರಹ್ಮಕಲಶ ಆದ 8 ವರ್ಷ ಅಂಡಲ ಈ ಭಾಗೋಡು ಈ ದೇವಸ್ಥಾನದ ಪ್ರಸಾದ ರೂಪೋಡು ಮಧ್ಯಾಹ್ನದ ಪೊರ್ತುಡು ಅನ್ನದಾನ ಸೇವೆ ನಡ್ತೊಂದುಂಡು ಆ ನೀರು ನಿಮುಟ್ಟ ಆ ಕೊರೋನಾದ ಮಹಾಮಾರಿ ರೋಗದ ಪೊರ್ತುಡ್ಲ ಮೂಲು ಅನ್ನದಾನ ಉಂತೂಜಿ ನಿತ್ಯ ನಿರಂತರ ಮೂಲು ಅನ್ನದಾನ ಅವನು ಬರನುಂಡು ಆ ಅನ್ನದಾನದ ದೇವರನ ಒಂಜಿ ಪ್ರಸಾದನ ದಾನ ಈತಿ ಕೆಲಸ ಕಾರ್ಯ ಮಲ್ಪರೆ ಪ್ರತಿ ಒಂಜಿ ಕೆಲಸದ ದೇವರಿಗೆ ಕೈಗೂಡಿಸದ ಬೈದೇರು ಅಂಚ ಅನ್ನ ಛತ್ರದ ರಿಪೇರಿದ ಕೆಲಸ ಎಲ್ಲ ಆದು ಬರ್ತಂಡು ಆಯ್ತಾ ಒಟ್ಟಿಗೆ ನಮ್ಮ ಈ ಸರ್ತಿ ರಾಜಗೋಪುರ ನಿರ್ಮಾಣ ಮಲ್ಪಡೊಂದು ಚಿಂತನೆ ಮಲ್ತದು ರಾಜಗೋಪುರಗೂ ಬೋಡಪ್ಪನಂಚಿನ ಕೆಲಸ ಕಾರ್ಯನು ನಮ್ಮ ಐತ ಒಂಜಿ ಶಿಲ್ಪಿ ಆದ ನಮ್ಮ ಬೆದಡ್ಕ ರಮೇಶ್ ಕಾರಂತರೆತ್ತದು ಆಡ ಪೂರ ಚಿಂತನೆ ಮಲ್ತದು ಈತ ಮಲ್ಲ ಆಯೋಡು ನಿರ್ಮಾಣ ಮಲ್ಪಡೊಂದು ಪಂತೇರು ಆ ಪ್ರಕಾರ ನಮ್ಮ ಇತ್ತೆ ನೆತ್ತ ರಾಜಗೋಪುರದ ಸುತ್ತ ಪಾಗರದ ಕೆಲಸ ಆತಂದು ಪಾಗರದ ಕೆಲಸಕ್ಕೂ ಸುಮಾರು 25 ಲಕ್ಷ ರೂಪಾಯಿ ಮಟ್ಟ ಖರ್ಚು ಮಲ್ತದು ಐಕೆ ಪಾಗರ ನಿರ್ಮಾಣ ಮಲ್ತದು ಮಣ್ಣು ಪಾಡ್ದು ಲೆವೆಲ್ ಮಲ್ತಂದು ಎದುರ್ದ ಭಾಗಡು ಒಂಜಿ ರಾಜಗೋಪುರ ನಿರ್ಮಾಣ ಮಲ್ಪರೆ ಇನಿತ ದಿನ ತಾಣಿ ನಮ್ಮ ಆಯ್ತಾ ಶಿಲಾನ್ಯಾಸ ಕಾರ್ಯಕ್ರಮನು ಮಲ್ಪೊಡೊಂದು ಚಿಂತನೆ ಮಲ್ತಿತ್ತ ಆ ಪ್ರಕಾರ ಊರ್ದ ಪರ ಊರ್ದ ಮಾತ ಭಕ್ತರ ಸಹಕಾರಡು ನಿನ್ನ ಮಾತ ಕೈಗೂಡಿಸೋದು ಕೊಡೊಂದು ಪ್ರಯತ್ನ ಮಲ್ತದೆ ಊರ್ದ ಕಲ್ಲ ಪೋದು ಚಂದ್ರಸ್ ಪೂಂಜೇರು ಪಂಡೇರು ನಿಕ್ಲ ಕೈಟಾಪ್ ನಂಚಿನ ದೇನಿಗಿನ ದಾದನ್ಲ ಕೊರ್ಲೆಂದು ಹೆಚ್ಚಿನಕ್ಲ ಮಾತೆರ್ಲ ಒಂಜಿಲೋಡು ಕಲ್ಲುಗು ವ್ಯವಸ್ಥೆ ಮಲ್ಪಂದು ಪಂಡದು ಕಲ್ಲದ ವ್ಯವಸ್ಥೆ ಹೆಚ್ಚಿನಕ್ಲು ಕಲ್ಲುಗು ದುಡ್ಡುಲ ಕೊಡ್ತೇರು ಆಯ್ತು ಒಟ್ಟಿಗೆ ಬೇತೆ ಕೆಲಸ ಕಾರ್ಯ ಮೂಲ ಒವಿತ್ತನಲ್ಲ ಊರ್ದಕಲ ಮಲ್ಲ ಸಹಕಾರಲ್ಲ ಉಂಡು ಇದು ನಮ್ಮ ಎಲ್ಯ ಗ್ರಾಮ ಈ ಗ್ರಾಮಡು ಬೇತೆ ಬೇತೆ ಭಾಗಡು ಅಲ್ಪ ಅಲ್ಪ ಈಶ್ವರ ದೇವಸ್ಥಾನ ಇತ್ತಿನ ಕಾರಣ ಈ ಭಾಗಡು ಒಂತೆ ಇಲ್ಲಿತ್ತಿನಲ್ಲ ಇಲ್ಲಿದಕ್ಲು ಮಾತೆರ್ಲ ಹೆಚ್ಚಿನ ಸಹಕಾರ ನೆಕ್ ಕೊಡ್ತೀರಿ ನಾನು ದುಂಬುದ ಈ ರಾಜಗೋಪುರ ನಿರ್ಮಾಣದ ಪೊರ್ತುಗಳ ಮಲ್ಲ ಮಾತೆರ್ಲ ಸಹಕಾರ ಕೊರ್ದು ನಮ್ಮ ಚಂದ್ರಾಸ್ ಪೂಂಜರಿಗೆ ಕೈ ಜೋಡಿಸದು ಅಂಚನೆ ವರ್ಮ ಜನ ಮುಕ್ತೇಶ್ವರನ
ನಕಲೇರು ತೆಟ್ಟಿ ಹಿರಿಯರು ಶಿವದ ಇನೋಲಿ ಗೋಪಾಲ ಶೆಟ್ರು ಬಾರ್ಲಾ ಅಂಚನೆ ಬೂಡ್ದ ಸತೀಶ್ ಶೆಟ್ರು ಲೀಲಾವತಿ ನಾಟ್ರಗೋಡಿ ನೆತ್ತ ಪ್ರಧಾನ ಕಾರ್ಯದರ್ಶಿ ಆದಿಪುನಂಚಿನ ಶ್ರೀನಿವಾಸ ಇನೋಲಿ ಶಿವಪ್ಪ ಪಜಿಲ ಪ್ರಭಾಕರ್ ನಾಯ್ಕೇರ್ ಕೊಪ್ಪಲ ಅಂಚ ಮಾತೆರ್ಲ ಸಹಕಾರಡು ಬಾರಿ ಪೂರ್ಣುಡು ಈ ಅಭಿವೃದ್ಧಿ ಕೆಲಸ ಅವನು ಬರದುಂಡು ಅಭಿವೃದ್ಧಿ ಕೆಲಸ ಕಾರ್ಯಗಳು ಮಾತ್ರ ಅವನು ಬರದುಂಡು ವಿಶೇಷವಾದ ಬಂಡ ಈ ದೇವಸ್ಥಾನದ ದುಂಬುದ ಈ ದೇವಸ್ಥಾನ ಕಟ್ಟೋಡನಾದ ನೆಕ್ 25 ವರ್ಷದ ದುಂಬು ಪ್ರಯತ್ನ ಮಲ್ತಾರೆ ಕೊಪ್ಪರಿಗೆ ರಾಮಣ್ಣ ಶೆಟ್ರು ಮಲ್ಲ ಆಯ್ತ ಸಹಕಾರ ಉಂಡು ಆಯ್ತ ಒಟ್ಟಿಗೆ ಅರ್ನ 60 ಡಾಕ್ಟರ್ ಸುಧಾರಾಮ್ ರೈಕಲ್ ಮಂಜುಳಕ್ಕ ನೆಕ್ ಮಲ್ಲ ಸಹಕಾರ ಮಲ್ದೇರು ಮಂಜುಳಕ್ಕ ಇನಿ ವೇದಿಕೆಗೆ ಬರಡೊಂದು ವಾರಿನ ವಿನಂತಿ ಮಲ್ತಂದಲೆ ದಯವಿದು ಮಂಜುಳಕ್ಕ ವೇದಿಕೆಗೆ ಬರಡು ಲೇತಿತ್ತ ಎಂಕಲ ವೇದಿಕೆಗೆ ಅಂಡ ಸುಧಾರಾಮ್ ರೈಕಲ್ ಯುಕೆಡಿತನ ಕಾರಣ ದಯವಿದು ಮಂಜುಳಕ್ಕ ವೇದಿಕೆಗೆ ಬರಡು ದಯಪಂಡ ಅಂದು ನವರಾತ್ರಿದ ಸಮಯ ಈ ಪೊರ್ತುಡು ಮಾತೆಯರೇನು ನಮ್ಮ ದೇವಿಯರೆಂದು ಪ್ರಾರ್ಥನೆ ಮಾಡ್ತಂದ್ರೆ ಅಂಚೆ ದಯವಿದು ಮಂಜುಳಕ್ಕ ವೇದಿಕೆ ಬರುವಂತೆ ಪರಮ ಪೂಜ್ಯ ಶ್ರೀ ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿ ವಜ್ರದೇಹಿ ಮಠ ಗುರುಪುರ ಬೇರೆ ನಮ್ಮ ಕ್ಷೇತ್ರಗೂ ಬರಂದುಲೇರು ಅರೇನು ಹೃತ್ಪೂರ್ವಕವಾದ ಸ್ವಾಗತ ಮಾಡ್ತಂದಲ್ಲ. ಸ್ವಾಮಿಲೇನ ಈ ಕ್ಷೇತ್ರಗೂ ಅವಿರಣ ಸಂಬಂಧ ಉಂಟು ದಾಯನ್ ಪಂಡ 2007ನೇ ಸೀಡ್ ಈ ದೇವಸ್ಥಾನದ ಶಿಲಾನ್ಯಾಸ ಆಪನ ಪುರ್ತುಡು ಅನಿಲ ಈ ಕ್ಷೇತ್ರ ಬರ್ತದೆ ಆರ್ನ ಅಭಯ ಹಸ್ತೋಡು ಈ ದೇವಸ್ಥಾನದ ಶಿಲಾನ್ಯಾಸಲ ನಡತ ಬೈದನೆ ಇನ್ನು ನಮ್ಮ ರಾಜಗೋಪುರದ ಈ ಶಿಲಾನ್ಯಾಸದ ಪುರ್ತುಗಳ ಆರು ನಮ್ಮ ಕ್ಷೇತ್ರಕ್ಕೆ ಬರ್ತದೆ ಆರ್ನ ಅಭಯ ಹಸ್ತೋಡು ಶಿಲಾನ್ಯಾಸ ನಡಪಾದ ನಂಗೆ ಆಶೀರ್ವಚನ ಮಲ್ಪರಲೇರು ಅಂಜಾದಿ ಪುನಃ ಸ್ವಾಮಿಲಿ ಒವೇ ಕ್ಷೇತ್ರಗೂ ಪೋಣದಾಂಡಲ ಆರು ಅಲ್ಪ ಅವು ಕೆಲಸ ಕಾರ್ಯಗೂ ಜತ್ತಿನಲ್ಲ ಆ ದೇವರನ್ನ ದಯಟು ಆರಿ ಪೊರ್ಲು ನಡತಂದು ಬೈದನು ವಿಶೇಷವಾದ ಮಂಡ ಆಯ್ತ ಒಟ್ಟಿಗೆ ನಮ್ಮ ಶ್ರೀ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿಲು ಶ್ರೀಧಾಮ ಮಾನಿಲ ಆರ್ಲ ನಂಗೆ ಮಲ್ಲ ಸಹಕಾರ ಕೊರ್ನಾರು ಕ್ಷೇತ್ರದ ಒವೇ ಕೆಲಸ ಕಾರ್ಯത്തിനಲ್ಲ ಆರಿಡೆ ಬತ್ತದು ಮಲ್ಲ ಸಹಕಾರ ಕೊರೊಂದಿತ್ತೀರಿ ಇನ್ನಿತ ದಿನ ತಾನಿ ನವರಾತ್ರಿ ದಿನ ಆಯ್ನ ಕಾರಣ ಅರ್ನ ದೇವಸ್ಥಾನದ ವಿಶೇಷ ಪೂಜೆತನ ಕಾರಣ ಇನಿ ಬರ್ರ ಪೂಜಿಂದು ತೆರಿಪಾದು ಕೊಡ್ತೇವೆ ನಮ್ಮ ಕ್ಷೇತ್ರಡು ಉಪಸ್ಥಿತಿ ಪುನಂಚಿನ ಪರಮ ಪೂಜ್ಯ ಶ್ರೀ ಶ್ರೀ ರಾಜಶೇಖರಾನಂದ ಸ್ವಾಮಿ ವಜ್ರದೇಹಿ ಮಠ ಮೇರೆಗೆ ನಮ್ಮ ಕ್ಷೇತ್ರ ವತಿಯಿಡ್ದು ನಮ್ಮ ಕ್ಷೇತ್ರದ ಆಡಳಿತ ಮುಕ್ತೇಶ್ವರರು ಅರೆಗೆ ತುಳಸಿ ಮಾಲೆ ಪಾಡದು ಫಲಪುಷ್ಪ ಕೊರದು ಅರನ್ನು ಆದರಣೀಯವಾದ ಗೌರವಪೂರ್ವಕವಾದ ಅರನ್ನು ಸ್ವಾಗತಿಸೋಣ ವಿನಂತಿ ಮಲ್ತಂದು ಅವರ ಶ್ರೀಮತಿ ಮಮತಕಲ ವೇದಿಕೆ ನಡೆ ಬರಡು ದಯವಿದು ಸ್ವಾಮಿಲಿಗೆ ತುಳಸಿ ಮಾಲೆ ಪಾಡದು ಫಲಪುಷ್ಪ ಕೊರದರನ್ನು ಸ್ವಾಗತಿಸೋಣ ವಿನಂತಿ ಮಲ್ತಂದಲೆ. ಸಮಯಗ ಹಿಂದೂ ಸಮಾಜಗ ಮಾರ್ಗದರ್ಶನ ಕೊರಂದು ಬರಂದು ಪುನಂಚಿನ ಪರಮ ಪೂಜ್ಯ ರಾಜಶೇಖರಾನಂದ ಸ್ವಾಮೀಜಿಲಿಗೆ ಇರೋಳಿ ಶ್ರೀ ಸೋಮನಾಥೇಶ್ವರ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಮಾತಾ ಭಕ್ತರನ್ನ ಪರವಾದ ಭಕ್ತಿಪೂರ್ವಕವಾದ ಸ್ವಾಗತ ಮಂತೊಂದಿಲ್ಲ. ಇನ್ನಿತ ಈ ರಾಜಗೋಪುರ ನಿರ್ಮಾಣದ ಶಿಲಾನ್ಯಾಸ ಕಾರ್ಯಕ್ರಮದ ಸಭಾ ಅಧ್ಯಕ್ಷತೆಯನ್ನು ವಹಿಸನ್ನಾರು ಶಿವದ ಚಂದ್ರಾಸ್ ಪೂಂಜ ಕಿಲ್ಲೂರು ಗೊತ್ತುಂಬಿರು ಕ್ಷೇತ್ರದ ಆಡಳಿತ ಮುಕ್ತೇಶ್ವರವಾದ ಮಸ್ತ್ ಕೆಲಸ ಕಾರ್ಯವನ್ನು ಮಲ್ತದು ಕ್ಷೇತ್ರವನ್ನು ಅಭಿವೃದ್ಧಿ ಮಲ್ಪನಡೆ ಮಲ್ಲ ಪ್ರಯತ್ನ ಮಲ್ತಾರೆ ಆನ ನೇತೃತ್ವಡು ಕಮ್ಮಿ ವರ್ಷದ ಅವಧಿಡು ಈತ ಮಲ್ಲ ಅಭಿವೃದ್ಧಿ ಕೆಲಸಲು ಮಾತ ಅವನು ಬರನುಂಡು ನನ್ನ ದುಮ್ಮುಗಳ ಇಂಚಿನ ಕೆಲಸ ಕಾರ್ಯ ನನಾತ್ ಆವಾಡಿಂದ ದೇವರ ನಟದು ಇಂಥ ಸಭೆತ ಅಧ್ಯಕ್ಷನ ವಹಿಸಿನ ಶ್ರೀಯುತ ಚಂದ್ರಾಸ್ ಪೂಂಜ ಇನೋಳಿ ಮೇರೇನೆ ಹೃತ್ಪೂರ್ವಕವಾದಂಥ ಸಭೆಗೆ ಎದುಕನ್ನಲ್ಲ ಬೇರೆ ಕ್ಷೇತ್ರದ ಅಭಿವೃದ್ಧಿದ ರೂವಾರಿ ಶ್ರೀ ಚಂದ್ರಹಾಸ್ ಪೂಂಜ ಕಿಲ್ಲೂರು ಗೊತ್ತು ಈ ಕಾರ್ಯಕ್ರಮದ ಗುರುಕಾರ್ಮೆಯನ್ನು ವಹಿಸన్నారు ಅರನ್ನು ಪ್ರೀತಿಡ್ ಸ್ವಾಗತ ಮಂತೂರು ವಿನಂತಿ ಬಂತಂದಿಲ್ಲ. ಕ್ಷೇತ್ರದ ಒವೇ ಕೆಲಸ ಕಾರ್ಯത്തിനಲ್ಲ ಐಕೆ ಮಲ್ಲ ಸಹಕಾರ ಆನಿಡ್ದಿನಿ ಮುಟ್ಟ ಕೊರ್ನಾರು
ಶ್ರೀ ಮಹಾಗಣಪತಿ ದೇವಸ್ಥಾನ ಊರಸ್ತೋರು ನೆತ್ತ ಅಧ್ಯಕ್ಷನ ಶ್ರೀಯುತ ಸುರೇಂದ್ರ ರಾಯರು ತೈದಿದೆ ಯಾರು ಬತ್ತೂರಿಲ್ಲ ಯಾರು ವೇದಿಕೆಗೆ ಆಸೀನ ಒಡೊಂದು ಅರೇನು ವಿನಂತಿ ಮಲ್ತೊಂದಲ್ಲ ನನ್ನ ತುಂಬು ವೇದಿಕೆಯ ಉಪಸ್ಥಿತಿ ಪುನಾರು ಶ್ರೀಯುತ ವಿಶ್ವ ಹಿಂದೂ ಪರಿಷತ್ ದಕ್ಷಿಣ ಪ್ರಾಂತದ ಸಹ ಕಾರ್ಯದರ್ಶಿ ಶ್ರೀಯುತ ಶರಣ ಪಂಪೆಲ್ ಮೇರೆ ನಮ್ಮ ಕ್ಷೇತ್ರದ ಒವ್ವೆ ಕೆಲಸ ಕಾರ್ಯಪಡು ಹಾಗೆ ಮಾತೇರ್ಲಾರು ಕೈ ಜೋಡಿಸದು ನಮ್ಮ ಒಟ್ಟಿಗಿತ್ತದು ಸಂಘಟನೆದ ಮಾತ ಜವನೇರ್ಲ ಒಟ್ಟು ಸೇರಿಸ ಒಂದು ಈ ಪ್ರಾಂತ್ಯೋಡು ಬಾರಿ ಮಲ್ಲ ಹಿಂದೂ ಧರ್ಮದ ಸಮಾಜ ಸೇವೆ ಮಲ್ತೊಂದುಲ್ಲೇರು ಇನಿ ನಮ್ಮ ಸಭೆಟ್ಟು ಬದ್ದ ಉಪಸ್ಥಿತಿ ಪುನಂಚಿನ ಶರಣ ಪಂಪೆಲ್ ಮೇರನ್ನು ಹೃತ್ಪೂರ್ವಕವಾದ ಯಾನು ಈ ಸಭೆಗೆ ಸ್ವಾಗತಿಸೋದಿಲ್ಲ ಕಣ್ಮನಿ ಶರಣ್ ಪಂಪಲೆ ಮೇರೆಗೆ ಸತೀಶ್ ಶೆಟ್ಟಿ ಇನೋಳಿ ಮೇರೆ ಬರ್ತದೆ ಶಾಲು ಪದ್ಧತಿದ ಗೌರವಡು ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮನ್ಪೋಡು ಬಂದು ವಿನಂತಿ ಮಾಡ್ತದಲ್ಲ ನನ್ನ ತುಂಬು ವೇದಿಕೆ ದಿಪ್ಪನಾರು ಹಿರಿಯರು ರಮೇಶ್ ಸೇನವ ಮುಡಿಪು ಪಂಡ ಮೇರ್ನ ಬಗ್ಗೆ ಪಣ್ಣಾತಿ ಯಾರಂದು ದಾಯಂದು ಪಣ್ಣಾಂಡ ಮುಡಿಪು ಈ ಬಾಗೋಡು ಒವ್ವೇ ಸಮಾಜಮುಖಿ ಧಾರ್ಮಿಕ ಆದಿಪ್ಪಡು ಒವ್ವೇ ಕೆಲಸ ಕಾರ್ಯ ಆದಿಪ್ಪಡು ಕಷ್ಟ ಕಾರ್ಯ ನೋಡಿ ಏರಿ ಪುನಲ ಆಕಳೆ ಮಲ್ಲ ಸಾಕಾರ ಕೊತ್ಮಾರು ಧಾರ್ಮಿಕ ವಿಚಾರ ಆದಿಪ್ಪು ಲಯನ್ಸ್ ಕ್ಲಬ್ ಅಂತ ಪ್ರತಿ ಒಂಜಿ ವರ್ಗದಕ್ಕೆಲ್ಲ ಮಲ್ಲ ಸಾಕಾರ ಕೊರ್ದು ಲಯನ್ಸ್ ಕ್ಲಬ್ ಮಲ್ಲ ಪುಗರ್ತೆ ಪಡೆಯಿನಾರು ಅವತ್ತ ಅಂದ್ರೆ ಪೂಪಾಟಿಕಲದ ಶಾಲಾಭಿವೃದ್ಧಿ ಸಮಿತಿಲ ಮಲ್ಲ ಕೆಲಸ ಕಾರ್ಯ ಮಲ್ತಿನಾರು ಆರು ಒವ್ವೇ ಕೆಲಸ ಕಾರ್ಯಗೂ ಓವು ಕೋರ್ನಲ್ಲ ಆರು ಪುದರ್ ಪಾಡುಜೀರಿ ಮುಲ್ತ ಕಾಕಜಿನ ಪುದರ್ ಪಾಡ್ರೆ ಬಲ್ಲಿಂಗ್ಲ ಅಂತೀರಿ ಅಂಡ ಒತ್ತಾಯ ಮಲ್ತಿದ್ದಾರೇನು ಕಾಕಜಿನಿಂಗ್ಲ ಪುದರ್ ಪಾಡ್ದ ಕೊಡುಗೈ ದಾನಿ ನಮ್ಮ ಇಂಥ ಕ್ಷೇತ್ರಕ್ಕೆ ಬರ್ತದೆ ನಮ್ಮೊಟ್ಟುಗುಲ್ಲೇರು ಶ್ರೀಯುತ ರಮೇಶ್ ಸೇನವ ಚಕ್ರಕೋಡಿ ಮೇರೇನು ಇನ್ನಿತ ಸಭೆಗೆ ಹೃತ್ಪೂರ್ವಕವಾದ ಸ್ವಾಗತಿಸುವುದಿಲ್ಲ ಪ್ರಭಾಕರ್ ನಾಯ್ಕ್ ಕೊಪ್ಪಳ ಇನೋಳಿ ಮೇರೆ ವೇದಿಕೆ ಬರ್ತದೆ ಶ್ರೀಯುತ ವೆಂಕಪ್ಪ ರಮೇಶ್ ಏನವ ಚಕ್ರಕೋಡಿ ಮೇರೆಗೆ ಶಾಲು ಪುದದ ಗೌರವಡ್ ಸ್ವಾಗತ ಮಲ್ಪೋಡು ಬಂದು ವಿನಂತಿ ಬಂತೊಂದಿಲ್ಲ ಆರನ ಒಟ್ಟಿಗೆ ಕುಡೋರಿ ಪುನರ್ ಶ್ರೀಯುತ ರಾಧಾಕೃಷ್ಣ ರೈ ಉಮಿಯ ಮೇರ್ ಲಂಚನೆ ಮುಡಿಪು ಈ ಭಾಗಡು ಒವ್ವೇ ಕೆಲಸ ಕಾರ್ಯವಾಡು ಒವ್ವೇ ಧಾರ್ಮಿಕ ಸಭೆ ಆದಿಪಾಡು ವೈಟಿ ತಿನ್ನಲ ನಮ್ಮ ರಾಧಣ್ಣನ ಉದರುಂಡು ಒವ್ವೇ ಕೆಲಸ ಕಾರ್ಯ ರಾಧಣ್ಣ ಇಜ್ಜನ ಕೆಲಸ ಕಾರ್ಯಲಿಜ್ಜಿ ಇನುಳಿ ದೇವಸ್ಥಾನದ ಆನೀರ್ ದಿನಿಮುಟ್ಟ ಓವು ಮುಲ್ಪದ ಧಾರ್ಮಿಕ ವಿಚಾರ ಮಲ್ಲ ಸಾಕಾರ ಕೊರ್ನಾರು ಮಣಿ ಬೋದು ಅರೇನು ಇಂಥ ಸಭಾ ಕಾರ್ಯಕ್ರಮ ಬರೋಡು ಬಂದಾಗ ಬಾರಿ ಪೊನ್ನುಡು ಒತ್ತೊಂದು ಇನ್ನಿತ ಸಭೆಟ್ಟು ಬತ್ತದುಲ್ಲೇರು ಶ್ರೀಯುತ ರಾಧಾಕೃಷ್ಣ ರೈ ಉಮಿಯ ಬೇರೇನು ಇನ್ನಿತ ಸಮಿತಿಗೆ ನಮ್ಮ ದೇವಸ್ಥಾನದ ಆಡಳಿತ ಸಮಿತಿಯ ಪರವಾದ ಅಂಚನೆ ಮಾತ ಭಗವಾನ್ ಭಕ್ತನ ಪರವಾದ ಹೃತ್ಪೂರ್ವಕವಾದ ರಾಧನನ್ನು ಈ ಸಭೆಗೆ ಎದುಕೊಳ್ಳೋದಿಲ್ಲ ಶಿವಪ್ಪ ಪಜಿಲ ಬೇರೆ ವೇದಿಕೆ ಬರ್ತದೆ ರಾಧನ್ನಗೆ ಶಾಲು ಕೊರ್ದು ಗೌರವಡ್ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮನ್ಪೋಡು ಬಂದು ವಿನಂತಿ ಬಂದದಲ್ಲ ಅಂಚನೆ ವೇದಿಕೆ ಕುಡೋರಿ ಇಪ್ಪುನಾರು ಗಿರಿಧರ ಶೆಟ್ರು ಬೇರೆನ ಬಗ್ಗೆ ಏತು ಪಂಡಲ ಯಾರಂದು ದಾಯನ್ ಪಂಡ ನಮ್ಮ ತೂಪುನಂಚಿನ ಪುರಾಲ್ದ ದೇವಸ್ಥಾನದ ಬ್ರಹ್ಮ ಕಲಶ ಸವಾದಿಪ್ಪು ಕಟೀಲು ಶ್ರೀ ದುರ್ಗಾಪರಮೇಶ್ವರಿ ಅಪ್ಪನ ಕ್ಷೇತ್ರದ ಬ್ರಹ್ಮ ಕಲಶದಾದಿಪ್ಪು ಅವತ್ತಂದ್ರೆ ಈ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಒವ್ವೇ ದೇವಸ್ಥಾನದ ಧಾರ್ಮಿಕ ವಿಚಾರದ ಕೆಲಸ ಕಾರ್ಯಗಳು ಗಿರಿಧರನ ಪುದರುಂಡು ಗಿರಿಧರನ್ನೇ ನಮ್ಮ ಕ್ಷೇತ್ರದ ತಾಮ್ರ ಪಾಟ್ಲ ಪೊರ್ತುಗೂ ಮಲ್ಲ ಸಹಕಾರ ಕೊಡ್ತಾರೆ ಆಯ್ತ ಒಟ್ಟಿಗೆ ಇಡಿಗೆ ಬತ್ತದ ಏಪಲ ನೆಂಕಲಿಗೆ ಮಾರ್ಗದರ್ಶನ ಮಂತಂತೇಳಿ ಇನ್ನಿತ ಸಭೆಗೆ ಬತ್ತದ ಬ್ರಂಚಿನ ಗಿರಿಧರ್ ಶೆಟ್ಟಿ ಸಾಗರ್ ಕನ್ಸ್ಟ್ರಕ್ಷನ್ ಮಂಗಳೂರು ಮೇರೆಗೆ ನಮ್ಮ ಕ್ಷೇತ್ರದ ಆಡಳಿತ ಸಮಿತಿಯ ಪರವಾದ ಅಂಚನೆ ಮಾತ ಸಮಿತಿಯ ಪರವಾದ ಮಾತ ಭಗವಾನ್ ಭಕ್ತನ ಪರವಾದ ಹೃತ್ಪೂರ್ವಕವಾದ ಎದುಕೊಳ್ಳೋದಿಲ್ಲ ಕುಡ್ಲದ ಪ್ರಸಿದ್ಧ ಉದ್ಯಮಿ ಗಿರಿಧರ್ ಶೆಟ್ಟಿ ಬೇರಿನ ಸೋಮನಾಥೇಶ್ವರ ದುರ್ಗಾ ಪರಮೇಶ್ವರಿ ಭಜನಾ ಮಂಡಳಿದ ಅಧ್ಯಕ್ಷರಾಯಿನ ವಾಸುದೇವ್ ನಾಯ್ಕರು ವೇದಿಕೆ ಬರ್ತದೆ ಶಾಲು ಪದದ ಗೌರವಡು ಸ್ವಾಗತ ಮನ್ಪೋಡು ಬಂದು ವಿನಂತಿ ಬಂತೊಂದಿಲ್ಲ ಕೂಡರಿ ಇನ್ನಿತ ಸಭೆಟ್ಟು ಉಪಸ್ಥಿತಿ ಪುನರ್ ಶ್ರೀಯುತ ಸುರೇಂದ್ರ ರಾವ್ ಬೇರೆ ಕುಡ್ಲದ ಉರ್ವಸ್ತೋರದ ಮಹಾಗಣಪತಿ ದೇವಸ್ಥಾನದ ಅಧ್ಯಕ್ಷರ್ಲಾದುಲ್ಲೇರು ಕ್ಷೇತ್ರದ ಒವ್ವೇ ಅನ್ನದಾನ ಸೇವೆ ಅಂಡಲ ಮಲ್ಲ ನಂಕೊಂಜಿ ತರಕಾರಿದ ವ್ಯವಸ್ಥೆಯನ್ನು ಮಲ್ತು ಕೊರ್ಪೇರು ಐತೆ ಒಟ್ಟಿಗೆ ನಮ್ಮ ದೇವಸ್ಥಾನದ ಎದುರು ಒಂಜಿ ಮಲ್ಲ ಗಂಟೆ ಉಂಡು ಆ ಗಂಟೆನ ಸನ ಆನಿ ಬ್ರಹ್ಮಕಲಸದ ಪೊರ್ತುಗೂ ನಂಗೆ ದಾನ ರೂಪಟ್ಟು ಕೊರ್ನಾರು ಶ್ರೀಯುತ ಸುರೇಂದ್ರ ರಾವ್ ಬೇರೆ ನಮ್ಮ ಒಟ್ಟಿಗೂ ಇನಿ ನಮ್ಮ ಸಭೆಗೆ ಬರ್ತದೆ ನಮ್ಮ ಒಟ್ಟಿಗುಲ್ಲೇರು ಬೇರೆ ನಮ್ಮ ಮಾತ ಸಮಿತಿದ ಬತ್ತಿರ್ದು ಅಂಚನೆ ಭಗವಾನ್ ಭಕ್ತನ ಪರವಾದ ಹೃತ್ಪೂರ್ವಕವಾದಾರಿನ ಎದುಕೊಳ್ಳೋದಿಲ್ಲ ಶ್ರೀ ಸೋಮನಾಥೇಶ್ವರ ದುರ್ಗಾ ಪರಮೇಶ್ವರಿ ಸೇವಾ ಸಮಿತಿಯ ಅಧ್ಯಕ್ಷರಾಯನ ಪ್ರಸಾದ್ ರೈ ಎಂಬುವರು ಬರ್ತದೆ ಶ್ರೀ ಹಿರಿಯರಾಯನ ಸುಧಾಕರ್ ರಾವ್ ಮೇರೆಗೆ ಶಾಲು ಪದ್ಧತಿದ ಗೌರವಡ್ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ಪಡು ಬಂದು ವಿನಂತಿ ಬಂದದಲ್ಲ ವೇದಿಕೆಡೆ ಕೂಡ ಉಪಸ್ಥಿತಿ ಪುನರ್ ನಮ್ಮ ಮಂಜುಳಕ್ಕ
ಬೇರೆನ ಪುಪ್ಪನ ಕಾಲೊಡ್ದೆ ಈ ದೇವಸ್ಥಾನನು ಮಲ್ಲ ಅಭಿವೃದ್ಧಿ ಮಲ್ಪಡೊಂದು ಪ್ರಯತ್ನ ಮಲ್ತನಾರು ಅಂಚನೆ ಡಾಕ್ಟರ್ ಸುಧಾರಾಮ್ ರೈಕಲ್ ಮಲ್ಲ ದೇನಿಗೆಲ ಕ್ಷೇತ್ರ ಕೊರ್ನಾರು ಆರು ಪಿದೇರು ಹಿಡಿತನ ಕಾರಣ ಆರಿಗಿನಿ ಬರ್ರೆ ಆತಿಜಿ ಶೋಧ ಮಂಜುಳಕ್ಕ ನಮ್ಮ ಒವ್ವೆ ಮುಲ್ಪದ ಕೆಲಸ ಕಾರ್ಯಡು ನಮ್ಮೊಟ್ಟಿಗಿತ್ತು ಸಹಕಾರ ಕೊರನಂಚಿನಾರು ಇನಿ ವೇದಿಕೆ ಪುನಂಚಿನ ಕೊಪ್ಪರಿಗೆ ಮಂಜುಳಾ ಸುಧಾರಾಮ್ ರೈಕಲಿಗೆ ನಮ್ಮ ಸಮಿತಿದ ವತಿಯಿಡ್ದು ಅಂಚನೆ ಮಾತಾ ಭಗವಾನ್ ಭಕ್ತನ ಪರವಾದ ಹೃತ್ಪೂರ್ವಕವಾಗಿ ಸ್ವಾಗತ ಕೋರುತ್ತೇನೆ. ಸೋಮನಾಥೇಶ್ವರ ದುರ್ಗಾ ಪರಮೇಶ್ವರಿ ಮಾತೃ ಮಂಡಳಿದ ಅಧ್ಯಕ್ಷರನಿಂಚಿನ ಶ್ರೀಮತಿ ಜಯಂತಿ ಮಜ್ಜಿಕಟ್ ಅಂದರೆ ಮಂಜುಳಾಗ ಶಾಲು ಪದ್ಧತಿ ಗೌರವಡ್ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮನ್ಪಡು ಬಂದು ವಿನಂತಿ ಮಂತಂದಿಲ್ಲ. ಕೊಡರಿ ವೇದಿಕೆ ಪುನರ್ ಪಜೀರಿ ಗೊತ್ತು ಭರತ ಶೆಟ್ರು ಆರ್ಲಂಚನೆ ನಮ್ಮ ಈ ಒಳಾಂಗಣ ಸುತ್ತುಬೋಲಿದ ಕೆಲಸ ಕಾರ್ಯ ಪುನಗ ಮಲ್ಲ ಸಾಕಾರ ಕೊರ್ದು ನೆಕ್ ಜಲ್ಲಿದ ವ್ಯವಸ್ಥೆಯನ್ನು ಮಲ್ತು ಕೊಡ್ತೇರಿ ಐತೆ ಒಟ್ಟಿಗೆ ಮುಲ್ತ ಒವೆ ಅಭಿವೃದ್ಧಿದ ಕೆಲಸ ಇತ್ತದಲ್ಲ ಮಲ್ಲ ಸಾಕಾರ ಕೊರ್ನಾರು ಕೊಡುಗ ಇದಾನಿ ಪಜೀರದ ಬಾಗೋಡು ಮಲ್ಲ ಒಂಜಿ ಉದ್ಯಮ ಆದಿತ್ತದು ನಂಗೆ ಮಲ್ಲ ಸಾಕಾರ ಕೊರ್ನಂಚಿನ ಪಜೀರಿ ಗೊತ್ತು ಭರತ ಶೆಟ್ರೇನು ಇನಿತ ಸಭೆಟ್ಟು ಮತ್ತು ನಮ್ಮ ಒಟ್ಟುಗುಲೇರು ಅರೇನು ನಮ್ಮ ಸಮಿತಿದ ಒತ್ತಿಡಿದು ಅಂಚನೆ ಮಾತಾ ಭಗವಾನ್ ಭಕ್ತನ ಪರವಾದ ಹೃತ್ಪೂರ್ವಕವಾದ ಅರೇನು ಸ್ವಾಗತಿಸುವುದಿಲ್ಲ. ಶ್ರೀ ಸೋಮನಾಥೇಶ್ವರ ದುರ್ಗಾ ಪರಮೇಶ್ವರಿ ಸೇವಾ ಸಮಿತಿದ ಕಾರ್ಯದರ್ಶಿ ನಂಚಿನ ಶ್ರೀ ಲಕ್ಷ್ಮಣ್ ಸನಿಲ್ ವೇದಿಕೆಗೆ ಬರ್ತದೆ ಭರತ್ರಾಜ್ ಶೆಟ್ಟಿ ಪಜೀರಿಗೂ ತುಂಬೇರೇನು ಗೌರವಡ್ ಸ್ವಾಗತ ಮಲ್ಪಡು ಬಂದು ವಿನಂತಿ ಮತ್ತೊಂದಿಲ್ಲ. ವೇದಿಕೆಡೆ ಉಪಸ್ಥಿತರು ಇಪ್ಪನಾರು ಹಿರಿಯರು ನಮ್ಮ ಗಾಣಿಗ ಸಮಾಜದ ಅಧ್ಯಕ್ಷರಾದಿತ್ತದು ನಂಗೆ ಆಂಜನೇಯ ಮುಟ್ಟ ಮೂಲ ದೇವಸ್ಥಾನದ ಒವ್ವೆ ಕೆಲಸ ಕಾರ್ಯಗಳ ಮಲ್ಲ ಸಹಕಾರ ಕೊಡ್ತಾರು ರಘು ಸಫಲ್ಯ ಬೇರೆ ಈ ಮೀರಿನ ಬತ್ತದ ಇಂಥ ಸಭೆಗೆ ಬರಡೊಂದು ಕೇನೊನ್ನಗ ಬಾರಿ ಪೊರ್ಲುಡು ಒಪ್ಪುದು ಇಂಥ ಸಭೆಗೆ ಬತ್ತದುಲ್ಲೇರು ಅರೆಗೆ ನಮ್ಮ ದೇವಸ್ಥಾನದ ಆಡಳಿತ ಮಂಡಳಿದ ಒತ್ತಿಡ್ದು ಅಂಚನೆ ಮಾತಾ ಭಗವಾನ್ ಭಕ್ತನ ಪರವಾದ ರಘು ಸಫಲ್ಯ ಬೇರೆ ಹೃತ್ಪೂರ್ವಕವಾದ ಸಭೆಗೆ ಎದುಕೊಂಡೊಂದಲ್ಲ. ಶ್ರೀ ಸೋಮನಾಥೇಶ್ವರ ದುರ್ಗಾ ಪರಮೇಶ್ವರಿ ಸೇವಾ ಸಮಿತಿದ ಸದಸ್ಯರೈನ ಅನಿಲ್ ದೇವಂದ ಬೆಟ್ಟ ವೇದಿಕೆ ಬದ್ದದ ಹಿರಿಯರೈನ ರಘು ಸಫಲ್ಯ ಮೇರೆನ ಗೌರವಡ್ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ಪಡು ಬಂದು ವಿನಂತಿ ಮತ್ತದಲ್ಲ. ವೇದಿಕೆ ಎದುರು ಮಾಮಾದ ಮಲ್ಲ ಗಣ್ಯರು ಬತ್ತದ ಕೊಲ್ದುಲ್ಲೇರು ಹಿರಿಯಾಕಲ್ ಮಾತಾಡಲ್ಲೇರು ದೇವಸ್ಥಾನದ ಆನೀರ್ ದಿನಿ ಮುಟ್ಟ ಈ ದೇವಸ್ಥಾನಗೂ ಸದಾಯಗತ ಪ್ರಯತ್ನ ಮಲ್ತನ ಮಸ್ತ್ ಹಿರಿಯಾಕಲ್ಲೇರು ಸಮಯದ ಬೋಡು ಮಾತೆರ್ನ ಪುದರ್ಲ ಪಂಡ್ರಜ್ಜಿ ಅಕ್ಲಿನ ಮಾರ್ಲ ಸ್ವಾಗತಿಸೊಂದು ಅಂಚನೆ ಬತ್ತನಂಚಿನ ಮಾತಾ ಭಗವಾನ್ ಭಕ್ತರನ್ನ ಸ್ವಾಗತಿಸೊಂದು ಅಂಚನೆ ಮಾಧ್ಯಮ ಮಿತ್ರದಕಲು ಈ ದೇವಸ್ಥಾನದ ವಿಚಾರದ ಬಗ್ಗೆ ಮಲ್ಲ ಒಂಜಿ ಪ್ರಚಾರ ಕೊರೊಂದುಲ್ಲೇರು ಅಕ್ಲಿಗಳ ಕೃತಜ್ಞತೆ ಸಲ್ಲಿಸೊಂದು ಇನ್ನಿತ ಸಭೆಗೆ ಅಕ್ಲೇನು ಎದುಕೊನೊಂದು ಮಾತಾ ಭಗವಾನ್ ಭಕ್ತರನ್ನು ಒಂಜೇ ಪಾತ್ರ ಸ್ವಾಗತಿಸೊಂದು ಎನ್ನ ಸ್ವಾಗತ ಭಾಷಣಗೂ ವಿರಾಮ ಕೊರೊಂದಿಲ್ಲೆ. ಜೈ ಶ್ರೀರಾಮ್. ಸೋಲ್ಮೆಲು ರವಿಯನ್ ರಾಜಗೋಪುರದ ಶಿಲಾನ್ಯಾಸ ಆಯ್ತಿನಿರ್ದವರ ವೇದಿಕೆ ಹಿಡಿದಿನ ಅತಿಥಿಗಳನ್ನ ಮಾತೆರ್ನ ಪರವಾದ ನಮ್ಮ ಹಿಂದೂ ಸಮಾಜದ ಒಂದು ಕಣ್ಮನಿ ಶರಣ್ ಪಂಪಲ್ಲಿ ರೆಡ್ ಪಾತ್ರೆ ಬಂದು ಕೇಳೊಂದಿಲ್ಲ. ಬಾರಿ ವಿಶೇಷವಾಗಿ ನಂಚಿನ ದೇವಸ್ಥಾನ ನಮ್ಮ ಈ ಸೋಮನಾಥೇಶ್ವರ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಸುತ್ತ ಒಂದು ಕಡೆ ನೇತ್ರಾವತಿ ಅಪ್ಪನ ದರ್ಶನ ತಿಕ್ಕಿಂಡ ಐತ ನಡುಟು ಆ ಸೋಮನಾಥನ ದುರ್ಗಾ ಪರಮೇಶ್ವರಿನ ದರ್ಶನಗೆ ಊರ್ದ ಪರವೂರ್ದಕಲು ಪ್ರತಿಯೊರೆಲ್ಲ ಈ ದೇವಸ್ಥಾನಕ್ಕೆ ಬರೋದಿಲ್ಲ. ಅಂಚಿನ ಒಂಜಿ ದೇವಸ್ಥಾನಕ್ಕೆ ಒಂಜಿ ರಾಜ ಗೋಪುರ ಅವಡು ಪನ್ಪನ ದೃಷ್ಟಿಡು ಚಂದ್ರಾಸನ್ನೆ ಇನ್ನು ಆ ಶಿಲಾನ್ಯಾಸದ ಕಾರ್ಯಕ್ರಮನ ಆಯೋಜನೆ ಮಾಡ್ತಿದ್ದಾರೆ. ಭಾರಿ ಖುಷಿ ಆಗ್ಬಿಡು. ನಮ್ಮ ಜಿಲ್ಲೆಯ ಮಸ್ತ್ ಪ್ರಸಿದ್ಧವಾಯಿನಂಚಿನ ದೇವಸ್ಥಾನಲುಲ್ಲ. ಬಹುಶಃ ಲಕ್ಷಾಂತರ ಜನ ಆ ದೇವಸ್ಥಾನಕ್ಕೆ ಹೋದು ಕೈ ಮುಗಿದು ದೇವೇಡ ಪ್ರಾರ್ಥನೆ ಮಂತೊಂದು ದೇವೇರನ ಅನುಗ್ರಹ ಆದಿತ್ತು ನಾವು ಬರೋದಿಲ್ಲ. ಅಂಚಿನೇ ಒಂದು ಪ್ರಸಿದ್ಧವಾಯಿನ ದೇವಸ್ಥಾನ ಒಂದು ಇನ್ನೋಲಿದ ರವೆಣ್ಣೆ ಪಾತಿರ್ನಾಗ ಬಂಡಿರು. ಕೇವಲ 100 ವರ್ಷದ ಇತಿಹಾಸ ಹತ್ತಬೇಕು. 2000 ವರ್ಷದ ಒಂದು ಇತಿಹಾಸದ ಆಯ್ನಂಚಿನ ದೇವಸ್ಥಾನ ಅವು ಮಾತ್ರ ಆಯ್ತು. ನಮ್ಮ ದೇಶದ ಮಸ್ತ್ ದೇವಸ್ಥಾನಲು ಪರಾಕೀರ್ನ ದಾಳಿಗೆ ತುತ್ತಾತನು. ಆ ಪರಾಕೀರ್ನ ದಾಳಿಗಳ ತುತ್ತಾಯಿನ ದೇವಸ್ಥಾನ ಈ ಇನ್ನೋಲಿದ ಸೋಮನಾಥೇಶ್ವರ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ. ಅಂಚಿನ ಒಂದು ದೇವಸ್ಥಾನನ ಪೊರ್ಲು ಮಂತದು ಅಭಿವೃದ್ಧಿ ಮಂತದು ಜನ ಇದಕ್ಕೆ ಬರೋಡು ಭಕ್ತರು ಇದಕ್ಕೆ ಬರೋಡು ಪನ್ಪನ ದೃಷ್ಟಿಡು ಇನಿ ಒಂದು ಎಡ್ಡೆ ರೀತಿದ ಕಾರ್ಯನ ಮಂತರ ಪಿದರ್ದಿರು. ಆ ಕಾರ್ಯಗೆ ನಮ್ಮ ಪೂರೆಲ್ಲ ಸಾಕಾರ ಕೊರ್ಕ ಯಾನು ವಿಶ್ವ ಹಿಂದೂ ಪರಿಷತ್ದ ಪರವಾದ ಎಂಗ್ಲ ಸಂಘಟನೆದ ಪೂರ ನಿಕ್ಲ ಕಾರ್ಯಗಳ ಎಂಗ್ಲ ಸಂಪೂರ್ಣವಾಗಿ ನಂಚಿನ ಸಾಕಾರ ಉಂಡು ಒಂದು ಪನೊಂದು ಎಂಕಿ ಕಾರ್ಯಕ್ರಮದ ಬತ್ತದು ಪಾತ್ರೆ ಅವಕಾಶ ಕೊರನೆಕ್ ಚಂದ್ರಾಸಣ್ಣಗೆ ಎನ್ನ ಕೊಡೊಂದ್ಸಲ ಧನ್ಯವಾದ ಅಭಿನಂದನೆ ಸಲ್ಲಿಸೊಂದು ಎನ್ನ 2 ಪಾತ್ರನ ಮುಗಿ ಇನಿ
ಈ ದೇವಸ್ಥಾನನ ತೂನಗ ಅಥವಾ ನೆತ್ತ ಕೆಲಸ ಕಾರ್ಯಗಳನ್ನು ತೂನಗ ಇದಕ್ಕೆ ಹೃದಯ ಶ್ರೀಮಂತಿಕೆ ಬೋಡು ನಂಗೆ ಕಾಸು ಇದ್ದದು ನೇನು ಮಲ್ಪೆರೆ ಸಾಧ್ಯ ಇಜ್ಜಿ ಇದು ನಮ್ಮಡ ಒಂಜಿ ದೂರದೃಷ್ಟಿ ಬೊಕ್ಕ ನಮ್ಮ ಒಂಜಿ ಹೃದಯ ಶ್ರೀಮಂತಿಗೆ ಇಡು ಈ ದೇವಸ್ಥಾನ ತೂನಗ ಐತ ಒಂಜಿ ಜವಾಬ್ದಾರಿ ದೊತ್ತನ್ನಕ್ಲಿಗೆ ಆ ಒಂಜಿ ಶ್ರೀಮಂತಿಕೆ ಇತ್ತಂಡ ಮಾತ್ರ ಈ ಇಂಚಿನ ಒಂಜಿ ದೇವಸ್ಥಾನನ ಮಲ್ಪೆರೆ ಸಾಧ್ಯ ಉಂಡು ದಯಪಂಡ ಏತೇತು ನಮ್ಮ ಮಲಮಲ್ಲ ಭಕ್ತಿರು ಪೋಪಿನಂಚಿನ ದೇವಸ್ಥಾನ ತುಪ್ಪ ಅವಳು ಕಟ್ಟದು ಪಾಡುದು ಒಂಜಿ ಪ್ಲಾನಿಂಗ್ ಇಜ್ಜಂದೆ ಒಂಜಿ ವ್ಯವಸ್ಥೆ ಇಜ್ಜಂದೆ ಎಂಚೆಂಚ ಕಾಂಕ್ರೀಟ್ ಪಂಡ ಒಂಜಿ ಒಂಜಿ ಶಾಸ್ತ್ರೀಯವಾದ ಮಲ್ಪಂದೆ ಎಂಚೆ ಆಕಲ್ನ ಮನಸ್ಸಿಗೆ ಬತ್ತಿಲಕ್ಕ ಮಲ್ತೊಂದುಪ್ಪೇರು ಮೂಲು ಪ್ರತಿ ಒಂಜೆಲ್ಲ ಶಾಸ್ತ್ರೀಯವಾದ ಕಲ್ಲು ಕಪ್ಪು ಕಲ್ಲು ಅಥವಾ ಈ ನೆಲಕ್ಕೆ ಈ ಒಂಜಿ ವ್ಯವಸ್ಥೆ ಪಂಡಂದಕ್ಕೆ ಒಂಜಿ ದೂರ ದೃಷ್ಟಿ ಬೋಡು ಬೊಕ್ಕ ಹೃದಯ ಶ್ರೀಮಂತಿಕೆ ಬೋಡು ಬೊಕ್ಕ ನಮ್ಮ ಒಂಜಿ ಛಲ ಪೋಡು ನಂಗೆ ಈ ಕೆಲಸನ ಮಲ್ಪೊಂದಾಂಡ ಒಂಜಿ ಧೈರ್ಯ ಪೋಡು ಆ ಛಲಲ ಪೋಡು ಇಜಿನಂಡ ಈ ಕೆಲಸ ಮಲ್ಪರೆ ಇಂಚಿನ ಒಂಜಿ ಕೆಲಸ ಮಲ್ಪರೆ ಸಾಧ್ಯ ಇಜ್ಜಿ ನಮ್ಮ ಒವೇ ಒಂಜಿ ಎಡ್ಡೆ ಕೆಲಸಕ್ಕೂ ಜತ್ತಂಡ ಎಡ್ಡೆ ಮನಸ್ಸು ಜತ್ತಂಡ ಈ ಕೆಲಸ ದೇವರ ನಮ್ಮಡ ಮಲ್ಪವರು ಪಂಪಿನೆಕ್ ಈ ದೇವಸ್ಥಾನನೇ ಒಂಜಿ ಸಾಕ್ಷಿ ದಯಪಂಡ ಮುಲ್ಪ ಭಕ್ತರು ಈತೆ ಪಂಡಿಲಕನೆ ಒಂತೆ ಇಲ್ಲುಪ್ಪುನು ನಮ್ಮ ಈ ದೇವಸ್ಥಾನ ತೂನಗೊಂದು ಒಂತೆ ಇಲ್ಲತ್ತು ಒಂದು ಭಾರಿ ಮಲ್ಲ ಒಂಜಿ 10-15 ಗ್ರಾಮಕ್ಕೂ ಸಂಬಂಧಪಟ್ಟಿನ ದೇವಸ್ಥಾನದ ಲೆಕ್ಕ ಉಂಡು ಇಂದು ಈ ದೇವಸ್ಥಾನ ಇನ್ನೇನು ಯಾನೊಂಜಿ ದುಮ್ಮೊರೆಯನ್ನು ಬತ್ತಿತ್ತೆ ಅಪಗ ನಮ್ಮ ಸುತ್ತುಪೌಳಿ ಊಲ ನೆತ್ತು ಖಾಲಿ ದೇವಸ್ಥಾನದ ಮಾತ್ರ ಬೇಲೆ ಆಗಿತ್ತಂದು ಆಂಡ ನಮ್ಮ ಇನಿ ಈ ವ್ಯವಸ್ಥೆಯನ್ನು ದುಮ್ಮುಕೊನಪಿನ ಈ ಪೂಂಜಿರೆಗ್ ನಮ್ಮ ಮಾತೆರ್ಲ ಬೆರಿಸಾಯ ಉಂಟೋಡು ಅರೆಗ್ ಧೈರ್ಯ ಕೊರಡು ದಯಪಂಡ ಇನಿ ನೆಕ್ ಈ ಸಂಬಂಧಪಟ್ಟಿನ ಇಲ್ಲುಳುಪು ಆ ಇಲ್ಲದಕ್ಲಿಗ್ ಆ ತಿಕ್ಕುನ ಒಂಜಿ ಆ ಮರ್ಯಾದಿನ ಕೊರೊಂದು ಆ ಇಲ್ಲದಕ್ಕಲು ಈ ದೇವಸ್ಥಾನ ನಮರ್ದು ಮಲ್ಪರೆ ನಮರ್ದು ಎದುರು ಪೋಯರ ಆಪುಜಿ ಆಂಡ ಏರು ತೆನೆಕ್ ಒಂಜಿ ಜವಾಬ್ದಾರಿ ತಂದು ಎದುರು ಪೋವಂದಿಲ್ಲ ಅರೆಗ್ ಮಾತ ರೀತಿಲ ಸಾಕಾರ ಕೊಡ್ದು ಅರೆಗ್ ಧೈರ್ಯ ಕೊಡ್ದು ಇಂಚಿನ ನನನಾತ್ ಕೆಲಸವನ್ನು ಮಲ್ಪರೆ ನಮ್ಮ ಸಾಕಾರ ಬೋಡು ದಯಪಂಡ ಕೆಲಸನು ಒಂಜಿ ಅವಧಿಡು ಒಂಜಿ ಅಧ್ಯಕ್ಷರ ಅಥವಾ ಒಂಜಿ ಸಂಬಂಧಪಟ್ಟ ಮಲ್ತುಪ್ಪೇರು ಅವು ಒಂಜಿ ಕಾಲದ ನಂತರ ಕೂಡ ಕುಡುಂಜಿ ಅಧ್ಯಕ್ಷರು ಬರ್ಪೇರು ಅಪಗ ಆ ಅಧ್ಯಕ್ಷರ ನಕಲು ಅಥವಾ ಆ ಜವಾಬ್ದಾರಿ ನಕಲು ಪಿರ ಉಂತಂದೆ ಮಕ್ಕಳಿಗೆ ಒಂಜಿ ಸಪೋರ್ಟ್ ಮಾಡ್ತದೆ ನಮ್ಮ ಆಕಲ ಬೆರೆ ಉಂಟದು ಆ ನಮ್ಮ ಸಪೋರ್ಟ್ ಕೊರ್ನ ಮಾತ್ರ ಆ ಕೆಲಸ ದುಂಬು ಪಾಯರ ಸಾಧ್ಯ ಉಂಟು ಐಕ್ ನಮ್ಮ ಮಾತೆರ್ಲ ಇತ್ತೆ ಏರು ದುಂಬು ಪೋಂದಿಲ್ಲ ಅದಕ್ಕೆ ನಮ್ಮ ಮಾತೆರ್ಲ ಬೆರಿಸಾಯ ಕೊರ್ದು ನಮ್ಮ ಈ ಕೆಲಸವನ್ನು ನನ್ನ ಮಲ್ಪನ ಕೆಲಸನು ಒಂಜಿ ಎಡ್ಡೆ ರೀತಿ ಆಪಿಲೆಕ್ಕ ನಮ್ಮ ಮಾತೆರ್ನಲ್ಲ ಸಹಕಾರ ಎನ್ ಅರ್ಣ ಪರಪದಿ ಯಾನ್ಲಕ್ಕೇನೊಂದು ಎನರ್ದ ಆಪಿನ ಸಹಕಾರ ಇಂಚಿನ ಉಂಡು ಅವೇನು ಏನ್ ಏಪಲ ಈ ನಮ್ಮ ಈ ದೇವಸ್ಥಾನಕ್ಕೆ ಪಂಡ ಇಂಚಿನ ಒಂದು ಭಾರಿ ಅಪರೂಪದ ಈ ದೇವಸ್ಥಾನದ ಕೆಲಸವು ನನಾತ್ ನಮ್ಮ ಮಾತೆರ್ನಲ್ಲ ಸಹಕಾರ ಉಪ್ಪಡು ಅಥವಾ ಎನ್ನಾವಡು ನಮ್ಮ ಈ ಶರಣ್ ಪಂಪಲ್ ಪಂಡಿರು ಅಕ್ಲೆ ಮಲ್ಲ ಶಕ್ತಿ ಉಂಡು ಅಥವಾ ರಾಜಕೀಯವಾದ ಅಥವಾ ನಮ್ಮ ಏನು ಸುಮಾರು ದೇವಸ್ಥಾನಗಳು ಒಂಜಿ ತಂಡ ಉಂಡು ಪಂಡ ಕಟೀಲ್ ಡಾವಡು ಪುರಲ್ ಡಾವಡು ನಮ್ಮ ಒಂಜಿ ಈ ಕರಸೇವೆದ ತಂಡಗಳು ಉಂಡು ಅಕ್ಲೆಲ್ನ ಪೂರ ಇಡೆ ಕನ್ನತದ ಸಾಕಾರ ಮಲ್ಪಾವಲಿ ಅಂಚಾದ ಈ ದೇವಸ್ಥಾನದ ಕೆಲಸ ಮೇರು ಜತ್ತಿನ ಅಥವಾ ನನ್ನಲ್ಲ ಮಸ್ತ್ ಇದು ಇಂಜಿನ ಪಂಡ ಅರ್ಧ ಉದ್ದೇಶ ಇಂಜಿನ ಆದಿತೆ ಅಂತ ಕೇಂಡೆ ನಮ್ಮ ಅರ್ಧ ಓಡೆ ಮುಟ್ಟದ ಆಲೋಚನೆ ಪಂಡ ನಮ್ಮ ಈ ದೇವಸ್ಥಾನ 100 ವರ್ಷ ಕರಿನಾಗ ನಮ್ಮ ಈ ದೇವಸ್ಥಾನ ಸ್ಥಿತಿರಾವಸ್ಥೆಗೆ ಹೋಗ್ಕೊಂಡು ಅಪಗ ನಂಗೆ ಈತು ಮರ ಮಲ್ಪರೆ ಸಾಧ್ಯ ಇಜ್ಜಿ ಐಕ ಆ ಮರ ಮಟ್ಟಲಿನ ಪುರ ನಡ್ಪಿನ ಪಂಡ ಒಂದು ಭಾರಿ ಮಲ್ಲ ಒಂಜಿ ಹೆಂಗೆ ಇಡೀ ಭಾರಿ ಸಂತೋಷ ಒಂದುಂಡು ಇಂಚಿನ ಪುರ ಈ ಬೊಕ್ಕ ಕುಡುಂಜಿ ಇಂಚಿನ ಪಂಡ ಮುರಣಿ ನಮ್ಮ ರಾಜ್ಯಾಧ್ಯಕ್ಷರನ್ನ ಕೈತಾಲ್ ಬತ್ತಿತ್ತೇರು ನಮ್ಮ ಈ ದೇವಸ್ಥಾನದ ಜಾಗದ ರೆಕಾರ್ಡ್ ಮಲ್ಪೆರೆ ಅವು ಪಂಡ ಒಂದು ಪೂರ ಒಂಜಿ ಮೂಲ ಉದ್ದೇಶ ನಂಗೆ ಈ ಒಂಜಿ ಕ್ಯಾಥಲಿಕ್ ಸಮುದಾಯ ವಾರ್ಡ್ ಮುಸ್ಲಿಂ ಸಮುದಾಯ ವಾರ್ಡ್ ಅಕ್ಕಲು ಶುರು ಮಲ್ತೊಂದು ಅಕ್ಕಲ ಜಾಗೆಗೆ ಬಂದವಸ್ತು ನಮ್ಮ ದೇವಸ್ಥಾನದಲ್ಲಿ ಕೇರ್ನ ಗತಿ ಬೊಕ್ಕ ಡಿಕ್ಲರೇಷನ್ ಏರಿಯರ್ ಎಂಕ್ರೋಚ್ ಮಲ್ತದು ಓಲೊಲುಪುಂಡು ಮೇರ ಆ 14 ಎಕರೆ ಜಾಗೇನು ಒಂಜಿ ಸ್ವಾಧೀನ ಮಲ್ತೊಂದು ಐಕ್ ದಾಖಲೆ ಮಲ್ತೊಂದು ಅಥವಾ ಐಕ್ ತಾರದ ಏನಡದು ಪಂಡ ಒಂಜಿ ಏತು ದೂರದ ಒಂಜಿ ಆಲೋಚನೆ ಉಂಡು ಒಂಜಿ ಅಭಿವೃದ್ಧಿದ ಒಂಜಿ ಮಲ್ಲ ಸಾಕಾರ ಮೂರ್ತಿ ಆದುಲ್ಲೇರಾರು ಅದಕ್ಕೆ ನಮ್ಮ ಮಾತೆರ್ಲ ಸಾಕಾರ ಕೊರ್ಕ ಪಂಡದು ಎಂಕ್ ಅವಕಾಶ ಕೊರ್ನೇಕ್ ಏನ್ ಸೊಲ್ಮೇಲೆ ತಂದವ ಅತಿ ಪುರಾತನವಾಯಿನಂಚಿನ ಒಂಜಿ ದೇವಸ್ಥಾನ ಹೆಚ್ಚಿನ ಕಡೆಟ್ಟು ಭಾರಿ ಶಿಥಿಲಾವಸ್ಥೆ ಇತ್ತಿನ ದೇವಸ್ಥಾನಗಳು ಊರ್ದ ದೇವಸ್ಥಾನಗಳು ಭಾರಿ ಅಭಿವೃದ್ಧಿನ ಮಲ್ತೊಂದುಂಡು
ಅಂಚನೆ ಈ ಇನ್ನೋಳಿದ ಬಹಳ ಪಿರಾಕದ ಬಹಳ ಇತಿಹಾಸ ಇತ್ತನಂಚಿನ ಈ ಪುರಾತನ ದೇವಸ್ಥಾನದ ಅಭಿವೃದ್ಧಿ ಕಾರ್ಯ ವರ್ಷ ಬಾರಿ ಪೊರ್ಲುಡು ನಡ್ತೊಂದುಂಡು ಇಂಚಿಪ್ಪ ಕೆಲವು ವರ್ಷಡು ಯಾನ್ಲ ಈ ಕ್ಷೇತ್ರಗೂ ಬರಂದುಪ್ಪೆ ದಾಯ ಪಂಡ ಎನ್ನ ಆತ್ಮೀಯ ಮಿತ್ರೆ ಚಂದ್ರಾಸ್ ಪೂಂಜರು ಎಂಗ್ ಪ್ರತಿ ವರ್ಷಲ ಶಿವರಾತ್ರಿದ ದಿನ ಅರ್ನ ಆಟದ ಆಮಂತ್ರಣ ಪತ್ರಿಕೆನ ಎಂಗ್ ಕೊರೊಂದುಪ್ಪೇರು ಅಂಚ ಆರ್ಲ ಎನ್ನ ಒಂಜಿ ಆತ್ಮೀಯ ಒಡನಾಟ ಬೇತೇನೆ ಅವೇ ವಿಚಾರಡು ಆರು ಮುರೆಲ್ಲ ಬತ್ತದು ಎಂಗಳ ಈ ಅಭಿಪ್ರಾಯ ಪಂಡ ಯಾನ್ ನಿಜವಾದ ಎಂಗ್ಲೇ ಬಾರಿ ಖುಷಿ ಹಣ್ಣು ಯಾನ್ಲ ರಮೇಶ್ ಸೇನವೆರ್ಲ ಬರ್ಪ ಒಂದು ಒತ್ತೊಂಡ ಇಂಚಿನ ದೇವಸ್ಥಾನದ ಅಭಿವೃದ್ಧಿ ನನಲಾತ್ ಪೊರ್ಲ ಅವಡೆ ಒಂದು ಪ್ರತಿ ವರ್ಷಲ ನೆತ್ತ ಅಭಿವೃದ್ಧಿ ಕಾರ್ಯನು ಆರು ಬಾರಿ ಉಮೇದಡು ಮಲ್ತೊಂದುಲ್ಲೇರು ನಿಖಲ್ನ ಊರ್ದಕ್ಕಲ್ನ ಸಹಕಾರ ಅವಡೆ ಅತ್ತೆ ಪರ ಊರ್ದಕ್ಕಲ್ನ ಸಹಕಾರ ಒಂಜಿ ಒವ್ವೇ ಕೆಲಸ ಮಲ್ಪೊಡು ನಂಡಲ ಐಕ್ ಒಂಜಿ ಸಾರಥ್ಯ ಬೋಡು ಆ ಸಾರಥ್ಯನು ವಹಿಸುನವಾತ್ ಸುಲಭತ್ ಐಟ್ ಒಂಜಿ ಚೂರು ಹೆಚ್ಚು ಕಮ್ಮಿ ಅವಡು ಅತಿ ಚಿನ್ನದಾದ ಐತ ವ್ಯತ್ಯಯ ಬತ್ತಂಡ ಆ ಮಕ್ಳಿಗೆ ಬಹಳ ಪಾತರಕ್ಕೆ ನೋಡಾಪುಣು ಆಡ ಐನ್ ಮಾತೆಕ್ಕಲ ಆರು ಹೂಲ ಪೋಡಿ ಬಂದೆ ಎದುರುಬೋದು ಈ ಕೆಲಸನು ಮಲ್ತಂದುಲ್ಲೇರು ಅವೇ ರೀತಿ ನೆಕ್ ಸಹಕಾರ ಮಸ್ತ್ ಜನ ಕೊರಂದುಲ್ಲೇರು ಇನ್ನು ನಮ್ಮ ರವಿ ರೈ ಅವಡು ಮಾತೆರ್ನಲ ಸಹಕಾರ ನೆಟ್ಟು ತಿಕ್ಕೊಂದುಂಡು ಇಂಚನೆ ಊರ್ದಕ್ಕಲ್ನ ಮಾತರ ಸಹಕಾರದೊಟ್ಟಿಗೆ ಎಂಗ್ಲ ಕೈಯಾರದಲ್ಲ ಆಯ್ನ ಸಹಾಯಲ್ಲ ಎಂಗ್ಲು ಕೊರ್ಪ ಬಂಡೊಂದು ಈ ಕೆಲಸ ಆಯ್ನಾತ್ ಬೇಗಡು ಪೊರ್ಲುಡು ನಡಪಡ್ಕೊಂಡು ಕೇಳೊಂದು ಎನ್ನ ಪಾತೆರನು ಅಂತವೆ. ನಮಸ್ಕಾರ. ಹರಿ ಓಂ. ರಾಮಾಯ ರಾಮಭದ್ರಾಯ ರಾಮಚಂದ್ರಾಯ ವೇದಸೇ ರಘುನಾಥಾಯ ನಾಥಾಯ ಸೀತಾಯ ಪತಯೇ ನಮಃ. ಜೈ ಶ್ರೀರಾಮ್. ಶಿಲಾನ್ಯಾಸ ಬಹಳ ಮುಖ್ಯ. ಅವು ಒಂಜಿ ಗಳಿಗೆ ತತ್ತಂಡ ಅವು ಬೊಕ ಜೇಂಕ ದೇವೋಪು ಕಡಂಬಿಲ ಗೊತ್ತು ದಾಮೋದರ ಶೆಟ್ರು 2 ಕೋಟಿ ರೂಪಾಯಿ ಪತ್ತೊಂದು ಅವರಿಗೆ ದೇವಸ್ಥಾನ ಮಲ್ಪರೆ ಆತಿಜಿ ಸುಮಾರು 18 ವರ್ಷ ಒಂಜಿ ಗಳಿಗೆ ತತ್ತಿದೀನಿ ಕೆಸರ ಕಾಲ 2 ಕೋಟಿ ಕೈತು ಕ್ಯಾಶ್ ಇತ್ತು 5 ಬೊಕ್ಕ 10 ಕೋಟಿ ಮಲ್ಪುನ ಮಲ್ಲ ವಿಷಯನೇ ಇರ್ತಾರೆ. ದೇವನಾರ ಅಂಚಿತ್ತಿನ ಒಂದು ಉದ್ಯಮಿ ಬೊಂಬೈಡ್ ಭಾರಿ ಪ್ರಸಿದ್ಧಿ ಬರ್ತನಾರು ಅಂಚ ಒಂಜಿ ಗಳಿಗೆ ತತ್ತಂಡ ಅವು ಬೊಕ್ಕ ವರ್ಷ ಪೂರ್ತಿ ಹೋಗ್ಬುಣಿಗೆ ಯಾಕೆ ನಮಕ್ ಇತ್ತ ಮುಖ್ಯ ಈ ರಾಜಗೋಪುರಕ್ಕೆ ಶಿಲಾನ್ಯಾಸ ಮಲ್ಪುನ ನಮ್ಮ ಶಿಲಾನ್ಯಾಸ ಮಲ್ಪುಗ ನಮ್ಮ ಮಾತ ಸೇರಿದೆ ಈ ಕೆಲಸನ ಭಾರಿ ಹಗುರವಾದ ಪೂತ ಲೆಕ್ಕ ತುಂಬು ಲೆಕ್ಕ ನಮ್ಮ ಮಲ್ತೊಂದುಗ ಒಂದೇಕ್ ಮಾತ ಆ ದುರ್ಗಾ ಪರಮೇಶ್ವರಿ ಇಲ್ಲ ಸೋಮನಾಥ್ ಇಲ್ಲ ಅನುಗ್ರಹ ಮಲ್ಪುವೇರು ವಿಶ್ವಾಸ ನಮ್ಮ ಫಲಾಯನ ಕರ್ಮಣ್ಯವಾಧಿಕಾರ ಫಲಕ ನಮ್ಮ ಕರ್ಮ ಮಲ್ಪುಗ ಐತ ಫಲ ಕೊರ್ಪುನ ಭಗವಂತಿ ಅಂಚಾದ ಚಂದ್ರಾಸ ಪುಂಜೇರ ಭಯ ಮನ್ಪುನ ಬುಡ್ಸಿ ಈತ ಕೆಲಸ ಮಾತ ಬಂಗಡ ಆತನ ರಾಜಗೋಪುರ ಬಾರಿ ಪೊರ್ಲ ಗಂಟೆಡು ಎಡ್ಡೆ ರೀತಿ ದಾಪುನೊಂದು ಇನ್ನೊಂದು ಸೋಮನಾಥನ ಅನುಗ್ರಹನ ಪ್ರಾರ್ಥನೆ ಮಲ್ತೊಂದು ನಿಗಲು ಮಾತ ಈ ದೇವಸ್ಥಾನ ನಮ್ಮೊಂದು ಬಲೆ ಬದರಿಗೆ ಎಂಕಲ್ ಪೋಪ ಆತ ಮಲ್ಲ ಕೇದಾರಗ ಪೋನಾಗ ಬಹಳ ಆಶ್ಚರ್ಯ ಆಪುಣ ಅಂಚಿತ್ತಿನೊಂದು ಕೇದಾರದ ಲೆಕ್ಕಂತಿನ ಈ ಸೋಮನಾಥಿ ಈ ದೇವರೇ ನಿಕಲು ಗಟ್ಟಿ ನಂಬುಲೆ ನಮ್ಮಂಜಿನಕಲು ನನಾಥ ನಂಬುಲೆ ನಿಕಲು ಮಾತರಿಸಿರ್ಲಿ ಎಡ್ಡೆ ಅಪಾರ ಒಂದು ಪನೊಂದು ಆಶೀರ್ವಚನಗ ವಿರಾಮ ಪಾಡುವ ಪ್ರಭು ಶ್ರೀಮದ್ ರಾಮಚಂದ್ರ ಅರ್ಪಣಮಸ್ತು. ಕ್ಷೇತ್ರದ ಸೋಮನಾಥ ದೇವರಿಗೆ ಮನಸಾರ ಇನ್ನೊಂದು ಇನ್ನಿತ ನಮ್ಮ ರಾಜಗೋಪುರದ ಈ ಶಿಲಾನ್ಯಾಸದ ಒಂಜಿ ಶುಭ ಸಂದರ್ಭಡು ಇನ್ನು ನಮ್ಮ ಪೂರ ಸೇರಿದ ಈ ಸಭಾ ಕಾರ್ಯಕ್ರಮದ ಆಶ್ವಾಸನ ಮಲ್ಪೆರ ಬತ್ತಿಂಜಿನ ನಮ್ಮ ಸ್ವಾಮೀಜಿ ಅಂಚನೆ ನಮ್ಮ ಮಾತಾ ಗಣ್ಯರಿಗೆ ಯಾನಿ ಈ ಬರ್ತಡು ಧನ್ಯವಾದಲ ನೆತ್ತೊಟ್ಟಿ ನ್ಯಾನೆ ಕೊರೊಂದುಲ್ಲೆ ಎಂಗ್ಲ ಕಾರ್ಯದರ್ಶಿರು ಐತ ಜವಾಬ್ದಾರಿ ಪ್ರವೇಶಿತ್ತೇರು ಅಂಡ್ ಆರ್ನ ಪರವಾದಲ್ಲ ಮಾತು ಒಂಜೇ ರೇಟು ಧನ್ಯವಾದ ಕೊರದ್ದು ಮಾತೆರಪ್ಪ ಈ ಶಿಲಾನ್ಯಾಸದ ಅನೇಕ ಮಾತೆರಪ್ಪ ಈ ಸೋಮನಾಥನ ಅನೇಕ ಪಾತ್ರ ಅವರು ಬಂದದ್ದು ಇಡೀ ಊರ್ದಾಕಲು ಅಂಜೇರಿ ಪರ ಊರ್ದಾಕಲಿಗೆ ಮಾತ್ರೆಗಳೇ ಈ ಬರ್ತಡು ಕೇಳೊಂದುಲ್ಲ. ನಮಸ್ತೆ. ध्रुवं राजा
ಮಾತೆಲ್ಲ ಒಟ್ಟಂತಾದ್ರೆ ಈ ಜಾಗಡೆ ರಾಜಗೋಪುರ ವಿಂಗುರಂಜಿ ಸಂಬಂಧವಾಗಿ ಸರಿಗಟ್ಟಾದ ತುಳುಡು ದೇವರಿಗೆ ಮಾರಿ ಕೂಡ ಆ ರೀತಿ ಐನ ಮಾಡ್ತದೆ ಐನ ಆನಾದ ಬೇಗಡು ದೇವರಿಗೆ ಅರ್ಪಣೆ ಮಾಡ್ತಾರೆ ವ್ಯವಸ್ಥೆನೆ ದೇವರ ನಂಗೆ ಮಾತ್ರ ನಂಬರ ಮತ್ತು ತುಳುಡು ಶಿರಾನ್ಯಾಸ ಮುಹೂರ್ತನ ಸುಮುಹೂರ್ತ ಮತ್ತು ಕೊಡ್ಕೊಂಡು ಗುರು ಕುರಿತಿದ್ರು ಅಂಜನೆ ಯಜಮಾನವರ್ಗ ಅಂಜನೆ ದೇವರ ಅನುಗ್ರಹಿಸಿದ್ರು ಮಾತೆಲ್ಲ ನಾವು ಸರ್ವೇಭ್ಯೋ ದೇವೇಭ್ಯೋ ನಮಃ ಪ್ರಾರ್ಥನಾಮೃತಮರ್ಪಯಾಮಿ ಶಂಭೋ ಮಹಾದೇವ ವಿಶ್ವೇಶಾಮರವಲ್ಲಭ ಶಿವ ಶಂಕರದರ್ಭಾತ್ಮ ನೀಲಕಂಠ ನಮೋಸ್ತುತೆ ಬಾಲರವಿದ್ಯುತಿಬಿಂದ ಕಿರೀಟ ತುಂಗಕುಚಾಂ ನಯತ್ರಯುಕ್ತಾಂ ಸ್ಮೇರಮುಖೀಂ ವರದಂ ಪ್ರವಜೆ ಭುವನೇಶ್ವರಿ ನಮಃ ಪರಿವಾರ ಸೋಮನಾಥೇಶ್ವರಾಯ ನಮಃ ಯಜಮಾನ ಪ್ರಾರ್ಥನಾ ಸೋಮನಾಥ ದೇವರ ಪಾದಾರವಿಂದ ಗೋವಿಂದ ಅನ್ಯ ಗೋವಿಂದ ಭುವನೇಶ್ವರ ದೇವಿ ಪಾದಾರವಿಂದ ಗೋವಿಂದ ಅನ್ಯ ಗೋವಿಂದ ಶ್ರೀ ಮಹಾಗಣಪ ದೇವರ ಪಾದರಿಂದ ಗೋವಿಂದ ನಿ ಗೋವಿಂದ ಗೋವಿಂದ ಶ್ರೀ ಸೋಮನಾಥೇಶ್ವರ ದೇವರ ಪಾದರಿಂದ ಗೋವಿಂದ ನಿ ಗೋವಿಂದ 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 ನಿ ಗೋವಿಂದ
Thank you.